ಶ್ರೀ ಗುರುನಾರಾಯಣ ದೀನಾವನ ಮಾನವ ಕುಲ ಪಾವನ. ಶ್ರೀ ಗುರುನಾರಾಯಣ ದೀನಾವನ ಮಾನವ ಕುಲ ಪಾವನ. ಅವಿವೇಕ ಅಜ್ಞಾನ ಪೆಚ್ಚಿನದಿ ನೋಟು ಅವತಾರಾಯರು ಈಳವ ಕುಲೋಟು. ಅವಿವೇಕ ಅಜ್ಞಾನ ಪೆಚ್ಚಿನದಿ ನೋಟು ಅವತಾರಾಯರು ಈಳವ ಕುಲೋಟು. ತೆರಿವು ತಪಸ್ಸಡು ಗುರುವಾಯರು ತೆರಿವು ತಪಸ್ಸಡು ಗುರುವಾಯರು ನರಮನಿ ಕೂಟೊಡು ಒಂಜಾಯರು. ಶ್ರೀ ಗುರುನಾರಾಯಣ ದೀನಾವನ ಮಾನವ ಕುಲ ಪಾವನ. ನರಮಾನ್ಯನ ಕುಲ ಒಂಜೇ ಎಂದು ಒರಿಯನೆಲೋ ಕೊಗು ಪರಮಾತ್ಮೆಂದು. ನರಮಾನ್ಯನ ಕುಲ ಒಂಜೇ ಎಂದು ಒರಿಯನೆಲೋ ಕೊಗು ಪರಮಾತ್ಮೆಂದು. ಸರ್ವ ಸಮಾನತೆ ಸಮರಸ ತತ್ವ ಸರ್ವ ಸಮಾನತೆ ಸಮರಸ ತತ್ವ ಸರ್ವೆರೆ ಗುಂಜೆ ಪಂಪಿನ ಸತ್ಯ. ಶ್ರೀ ಗುರುನಾರಾಯಣ ದೀನಾವನ ಮಾನವ ಕುಲ ಪಾವನ. ಸಾರೊಂದು ಭಕ್ತರು ಸಾಮಾನ್ಯ ಜನಕು ಸಾರ ಸುಜ್ಞಾನದ ಸತ್ವನು ಮನುಕು. ಸಾರೊಂದು ಭಕ್ತರು ಸಾಮಾನ್ಯ ಜನಕು ಸಾರ ಸುಜ್ಞಾನದ ಸತ್ವನು ಮನುಕು. ಮುಟ್ಟಾದ ಆತ್ಮವಿಶ್ವಾಸದ ಗೇನ ಮುಟ್ಟಾದ ಆತ್ಮವಿಶ್ವಾಸದ ಗೇನ ಪುಟ್ಟಾದ ಕಳೆಯರು ಅಳ್ಕ ಅಜ್ಞಾನ. ಶ್ರೀ ಗುರುನಾರಾಯಣ ದೀನಾವನ ಮಾನವ ಕುಲ ಪಾವನ. ಶ್ರೀ ಗುರುನಾರಾಯಣ ದೀನಾವನ ಮಾನವ ಕುಲ ಪಾವನ. ನಾರಾಯಣ ಮೂರ್ತಿ ಗುರು
ಸ್ಥಾಪಕಾಧ್ಯಕ್ಷರು ಬಿರುವೆ ಕುಡ್ಲ, ಶ್ರೀ ಚಂದ್ರಹಾಸ್ ಪಂಡಿತ ಹೌಸ್ ಉದ್ಯಮಿ ಉಳ್ಳಾಲ, ಶ್ರೀಕೃಷ್ಣ ಪೂಜಾರಿ ದೇರಂಬಲ ಅಧ್ಯಕ್ಷರು ಬಿಲ್ಲವ ಒಕ್ಕೂಟ ಕಾಸರಗೋಡು, ಶ್ರೀ ಜಯಶಂಕರ್ ಮನೇಶ್ವರ ಖ್ಯಾತ ಜ್ಯೋತಿಷ್ಯರು, ಶ್ರೀ ಚಂದ್ರಹಾಸ ಸುವರ್ಣ ಬಿಟ್ಲ ಅಧ್ಯಕ್ಷರು ಬಿಲ್ಲವ ಸೇವಾ ಸಂಘ ಶಿವಗಿರಿ ಬಿಟ್ಲ, ಶ್ರೀ ಮಾಧವ ಸಾಲಿಯಾನ್ ಕುಂಜಕೇಡ, ಶ್ರೀ ಬಾಲಕೃಷ್ಣ ಚರಣ ಉದ್ಯಮಿ ಅಂಬಾರು, ಶ್ರೀ ಹರೀಶ್ ಉಳ್ಳಾಲ ವಿಜಯ ಬ್ಯಾಂಕ್ ನಿವೃತ್ತ ಉದ್ಯೋಗಿ ಅತಿಥಿಗಳಾಗಿ ಪಾಲ್ಗೊಳ್ಳಲಿದ್ದಾರೆ. ಕಾರ್ಯಕ್ರಮದ ಶ್ರೀಕೃಷ್ಣ ಅಧ್ಯಕ್ಷರು ಬ್ರಹ್ಮಶ್ರೀ ನಾರಾಯಣ ವೇದಿಕೆ ಕಾಸರಗೋಡು ಜಿಲ್ಲಾ ಶ್ರೀ ಉದಯ ಪೂಜಾರಿ ಬಳ್ಳಾಲ್ಬಾಗ್ ಸ್ಥಾಪಕಾಧ್ಯಕ್ಷರು ಬಿರುವೆ ಕುಡ್ಲ, ಶ್ರೀ ಚಂದ್ರಹಾಸ್ ಪಂಡಿತ ಹೌಸ್ ಉದ್ಯಮಿ ಉಳ್ಳಾಲ, ಶ್ರೀಕೃಷ್ಣ ಪೂಜಾರಿ ದೇರಂಬಲ ಅಧ್ಯಕ್ಷರು ಬಿಲ್ಲವ ಒಕ್ಕೂಟ ಕಾಸರಗೋಡು, ಶ್ರೀ ಜಯಶಂಕರ್ ಮನೇಶ್ವರ ಖ್ಯಾತ ಜ್ಯೋತಿಷ್ಯರು, ಶ್ರೀ ಚಂದ್ರಹಾಸ ಸುವರ್ಣ ಬಿಟ್ಲ ಅಧ್ಯಕ್ಷರು ಬಿಲ್ಲವ ಸೇವಾ ಸಂಘ ಶಿವಗಿರಿ ಬಿಟ್ಲ, ಶ್ರೀ ಮಾಧವ ಸಾಲಿಯಾನ್ ಕುಂಜತ್ತೂರು, ಶ್ರೀ ಬಾಲಕೃಷ್ಣ ಚರಣ ಉದ್ಯಮಿ ಅಂಬಾರು, ಶ್ರೀ ಹರೀಶ್ ಉಳ್ಳಾಲ ವಿಜಯ ಬ್ಯಾಂಕ್ ನಿವೃತ್ತ ಉದ್ಯೋಗಿ ಅತಿಥಿಗಳಾಗಿ ಪಾಲ್ಗೊಳ್ಳಲಿದ್ದಾರೆ. ಕಾರ್ಯಕ್ರಮದ ಸಭಾಧ್ಯಕ್ಷತೆಯನ್ನು ಶ್ರೀಕೃಷ್ಣ ಶಿವಕೃಪಾ ಕುಂಜತ್ತೂರು, ಅಧ್ಯಕ್ಷರು ಬ್ರಹ್ಮಶ್ರೀ ನಾರಾಯಣ ಗುರು ವೇದಿಕೆ ಕಾಸರಗೋಡು ಜಿಲ್ಲಾ ಸಮಿತಿ, ಡಿ ಕಟ್ಟೆಮಾರ್ ಮಂಗಳೂರು, ಗೌರವಾಧ್ಯಕ್ಷರು ಬ್ರಹ್ಮಶ್ರೀ ನಾರಾಯಣ ಗುರು ವೇದಿಕೆ ಜಿಲ್ಲಾ ಸಮಿತಿ ಕಾಸರಗೋಡು ವಹಿಸಿಕೊಳ್ಳಲಿದ್ದಾರೆ. ಸಭಾ ಕಾರ್ಯಕ್ರಮದ ನಂತರ ಸ್ಥಳೀಯ ಕಲಾವಿದರಿಂದ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಕಾಸರಗೋಡು, ಶ್ರೀ ಜಯಶಂಕರ್ ಮನೇಶ್ವರ ಖ್ಯಾತ ಜ್ಯೋತಿಷ್ಯರು, ಶ್ರೀ ಚಂದ್ರಹಾಸ ಬಿಟ್ಲ ಅಧ್ಯಕ್ಷರು ಬಿಲ್ಲವ ಸೇವಾ ಸಂಘ ಶಿವಗಿರಿ ಬಿಟ್ಲ, ಶ್ರೀ ಮಾಧವ ಜೋಕ್ಲೆ ಗೊತ್ತಾ ಒಂದು सतीश करके
ನಾರಾಯಣ ಉದ್ಯಮಿ ಮಂಗಳೂರು, ಶ್ರೀ ಸೂರಜ್ ಉದ್ಯಮಿ ಮಂಗಳೂರು, ಶ್ರೀ ಉದಯ ಪೂಜಾರಿ ಬಳ್ಳಾರ್ಬಾಗ್ ಸ್ಥಾಪಕಾಧ್ಯಕ್ಷರು, ಶ್ರೀ ಮಾಧವ ಸಾಲಿಯಾರ್ ಕುಂಜತ್ತೂರು, ಶ್ರೀ ಬಾಲಕೃಷ್ಣ ಚೆನ್ನಲ್ ಉದ್ಯಮಿ ಅಂಬಾರು, ಶ್ರೀ ಹರೀಶ್ ಉಳ್ಳಾಲ ವಿಜಯ ಬ್ಯಾಂಕ್ ನಿವೃತ್ತ ಉದ್ಯೋಗಿ ಅತಿಥಿಗಳಾಗಿ ಪಾಲ್ಗೊಳ್ಳಲಿದ್ದಾರೆ. ನಾರಾಯಣಗುರು ವೇದಿಕೆ ಕಾಸರಗೋಡು ಜಿಲ್ಲಾ ಸಮಿತಿ, ಡಿಡಿ ಕಟ್ಟೆಮಾರ್ ಮಂಗಳೂರು ಗೌರವಾಧ್ಯಕ್ಷರು ಬ್ರಹ್ಮಶ್ರೀ ನಾರಾಯಣಗುರು ವೇದಿಕೆ ಜಿಲ್ಲಾ ಸಮಿತಿ ಕಾಸರಗೋಡು ವಹಿಸಿಕೊಳ್ಳಲಿದ್ದಾರೆ. ಸಭಾ ಕಾರ್ಯಕ್ರಮದ ನಂತರ ಸ್ಥಳೀಯ ಕಲಾವಿದರಿಂದ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು. ಈ ಸಂದರ್ಭದಲ್ಲಿ ಪರಶು ಮಂಜುನಾಥ ಕ್ಷೇತ್ರ ಮಾಡದ ಪ್ರಧಾನ ಅರ್ಚಕರಾದ ತಿಮ್ಮಪ್ಪ ಕಣಜರು, ಅಧ್ಯಕ್ಷರು ಬಿಲ್ಲವ ರಾಷ್ಟ್ರೀಯ ಮಹಾಮಂಡಲ ಮೂರ್ತಿಯ ಜಯಸಿ ಸ್ಮರಣ, ಅಧ್ಯಕ್ಷರು ಬ್ರಹ್ಮಬೈತರ್ಕಳ ಗರಡಿ ಕ್ಷೇತ್ರ ವೆಂಕರಾಡಿಯ ಚಿತ್ತರಂಜನ್, ರಮೇಶ್ ಕುಮಾರ್ ಮತ್ತು ಊರ್ಮಿಳ ರಮೇಶ್ ಕುಮಾರ್ ಮಂಗಳೂರು, ವೀರಸ್ವಾಮಿ ಮಂಗಳೂರು, ಡಿಡಿ ಕಟ್ಟೆಮಾರ್, ಜಯಂತ್ ರೆಡ್ಡಿಬೈಲು, ಜಗದೀಶ್ ಕುಂಬ್ಳೆ, ಉದಯ ಪೂಜಾರಿ, ಗಣೇಶ್ ಕುಂಬ್ಳೆ, ಶ್ರೀಮತಿ ಸುದೀಕ್ಷಾ ಕಿರಣ್ ಸುವರ್ಣ ಮುಂತಾದವರನ್ನು ಸನ್ಮಾನಿಸಲಾಗುತ್ತದೆ. ಈ ಎಲ್ಲ ಕಾರ್ಯಕ್ರಮಗಳಿಗೆ ನಾರಾಯಣ ಭಕ್ತರಿಗೆ ಮತ್ತು ಸಮಾಜಕ್ಕೆ ಹಾಗೂ क्या हाँ ಶ್ರೀಕೃಷ್ಣ ಪೂಜಾರಿ ದೇರಂಬಲ ಅಧ್ಯಕ್ಷರು ಬಿಲ್ಲವ ಒಕ್ಕೂಟ ಕಾಸರಗೋಡು, ಶ್ರೀ ಜಯಶಂಕರ್ ಮಲ್ಲೇಶ್ವರ ಖ್ಯಾತ ಜ್ಯೋತಿಷ್ಯರು, ಶ್ರೀ ಚಂದ್ರಹಾಸ ಸುವರ್ಣ ವಿಟ್ಲ ಅಧ್ಯಕ್ಷರು ಬಿಲ್ಲವ ಸೇವಾ ಸಂಘ ಶಿವಗಿರಿ ವಿಟ್ಲ, ಶ್ರೀ ಮಾಧವ ಸಾಲಿಯಾರ್ ಕುಂಜತ್ತೂರು, ಶ್ರೀ ಬಾಲಕೃಷ್ಣ ಚೆನ್ನಲ್ ಅಂಬಾರು, ಶ್ರೀ ಹೊರಮಂಡಿ
ವರ್ಷದ ಸಂಭ್ರಮದ ಲೇಸೆ ಈ ಚಾವಡಿಡು ಪೊರ್ಲುಡು ನಡತೊಂದುಂಡು ನಿಖಿಲ್ನ ಮೋಕೆ ಆಶೀರ್ವಾದ ಈ ಚಾವಡಿದ ಮಿತ್ತಿಪ್ಪಡ ಈ ಯುವ ವೇದಿಕೆದ ಮಿತ್ತಿಪ್ಪಡ ಪನ್ಪಿನ ಆಶಯ ದೊಟ್ಟಗು ಇನಿತ ಈ ಪೊರ್ಲುದ ಸಭೆತ ಲೇಸನ ಸುರುಮಲ್ತೊಂದುಲ್ಲ ಬಂದುಲೆ ಒವ್ವೆ ಲೇಸನ ಸುರುಮಲ್ಪಿನೆಕ ದುಂಬು ಮಹಾಗಣಪತಿ ವಿಘ್ನ ವಿನಾಶಕ ದೇವರನ ಸುಗಿಪದೊಟ್ಟಿಗೆ ಕಾರ್ಯಕ್ರಮ ಶುರು ಮಲ್ತಂಡ ಅವೇಕ ವಿಘ್ನ ಈ ಪೂಜೆಯ ಕಾರ್ಯಕ್ರಮ ಸುಸೂತ್ರವಾದ ನಡಪುನು ಪನ್ಪಿನ ಆಶಯ ದೊಟ್ಟಗು ಆ ಗಣಪತಿನ ಪೂಜೆದ ಒಟ್ಟುಗು ಆ ಗಣಪತಿನ ಪ್ರಾರ್ಥನೆದ ಒಟ್ಟುಗು ಇನಿತ್ತ ಲೇಸನು ಸುರು ಮಲ್ತೊಂದಿಲ್ಲ ಪೊರ್ಲುದ ಗಣಪತಿನ ಸುಗಿಪದೊಟ್ಟುಗು ಆ ದೇವರನ ಸುಗಿಪೆರಲ್ಲೇರು ಶ್ರೀಮತಿ ಜಯಂತಿ ಸುವರ್ಣ. ಶ್ರೀ ಗಣನಾಥ ಸಿಂಧೂರಾವರ್ಣ ಕರುಣಾ ಸಾಗರ ದಯಾ ಸಾಗರ ಲಂಬೋದರ ಲಕುಮಿಕರ ಅಂಬಾಸುತ ಅಮರ ವಿನೋತ ಲಂಬೋದರ ಲಕುಮಿಕರ ಸಿದ್ಧಚಾರಣ ಗಾನ ಸೇವಿತ ಸಿದ್ಧಿ ವಿನಾಯಕ ನಮೋ ನಮಃ ಲಂಬೋದರ ಲಕುಮಿಕರ ಸಕಲ ವಿದ್ಯಾ ಆದಿ ಪೂಜಿತ ಸರ್ವೋತ್ತಮ ತೇ ನಮೋ ನಮೋ ಲಂಬೋದರ ಲಕುಮಿಕರ ಅಂಬಾಸುತ ಅಮರ ವಿನೋತ ಲಂಬೋದರ ಲಕುಮಿಕರ. ಒವ್ವೆ ಲೇಸಿಗ ಬತ್ತಿನ ಬಿನ್ನೆರನೆ ಸೇರ್ದಿನ ಗಣ್ಯರನೆ ಈ ಚಾವಡಿಗೆ ಎದುಕೊನ್ನವು ನಮ್ಮ ಕರ್ತವ್ಯನ ಓಲ್ಲ ತಪ್ಪೆರಬಲ್ಲಿ ಪನ್ಪಿನ ನಿಲಿಡು ಬ್ರಹ್ಮಶ್ರೀ ನಾರಾಯಣ ಗುರು ವೇದಿಕೆ ಪೊರ್ಲ ಲೇಸಿಗ ಬತ್ತಿನಂಚಿನ ಮಾತ ಗಣ್ಯರನೆ ಬಿನ್ನೆರನೆ ಗುರ್ಕಾರೇನೆ ಈ ಚಾವಡಿಗೆ ಎದುಕೊನೊಂದಿಲೇರು ಈ ಚಾವಡಿಗೆ ಎದುಕೊಂಡ್ರೆ ಮಾತ ಬಿನ್ನೆರನೆ ಎದುಕೊಂಡ್ರೆ ಈ ಚಾವಡಿಗೆ ಲೆತ್ತೊಂದುಲ್ಲೆ ಈ ಕಾರ್ಯಕ್ರಮದ ಗುರ್ಕಾರ್ ಅಂಚನೆ ಯುವ ವೇದಿಕೆ ಕಾಸರಗೋಡು ಜಿಲ್ಲಾ ಸಮಿತಿ ಗುರ್ಕಾರ್ ಶ್ರೀಕೃಷ್ಣ ಶಿವಕೃಪ ಬತ್ತು ಸೇರಿದಿನಂಚಿನ ಮಾತ ಗಣ್ಯರನ ಬಿನ್ನೇರನ ಈ ಚಾವಡಿಗೆ ಎದುಕೊಂಡು ಪಂಡದಾರಡ ವಿನಂತಿ ಮಲ್ತೊಂದಲ್ಲ. ಗುರುದೇವ ಜಗತ್ಸರ್ವಂ ತಸ್ಮೈ ಶ್ರೀ ಗುರುಭ್ಯೋ ನಮಃ. ಅಗಜಾನನ ಪದ್ಮಾರ್ಕಂ ಗಜಾನನ ಮಾರ್ನಿಶಂ ಅನೇಕದಂತಂ ತಂ ಭಕ್ತಾನಾಂ ಏಕದಂತಂ ಉಪಾಸ್ಮಹೆ. ಮೃತ್ಯುಂಜಯಾಯ ರುದ್ರಾಯ ನೀಲಕಂಠಾಯ ಶಂಭುವೆ ಅಮೃತೇಶಾಯ ಸರ್ವಾಯ ಮಹಾದೇವಾಯ ತೇ ನಮೋ ನಮಃ. ಕಲ್ಯಾಣಾದ್ಭುಜ ಗಾತ್ರಾಯ ಕಾಮಿತಾರ್ಥಪ್ರದಾಯಿನೇ ಶ್ರೀಮದ್ ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮೋ ನಮಃ. ಶಿವಗಿರಿ ಶಿಖರಾಗ್ರೆ ದಿವ್ಯ ಪದ್ಮಾಸನಸ್ಥಂ ವರದ ಅಭಯಹಸ್ತಂ ಪಾಪ ವಿದ್ವಾಂಸ ಪಾದಂ ಸುಜನ ನಿಖರ ಸೇವ್ಯಂ ಚಾರು ಕಾರುಣ್ಯ ನೇತ್ರಂ ಕಲಿ ಕಲುಷ ವಿನಾಶಂ ನಮಾಮಿ ನಾರಾಯಣಾಖ್ಯಂ. ಬ್ರಹ್ಮಶ್ರೀ ನಾರಾಯಣ ಗುರು ದೇವರೇನೆ ಭಕ್ತಿಡು ವಂದಿಸ ಒಂದು ಮಾಲಿಂಗೇಶ್ವರ ದೇವರೇನೆ ಭಕ್ತಿಡು ಮರಣ ಮಲ್ತೊಂದು ಅಪ್ಪೆ ಭಗವತಿ ದೇವಿನೇ ಭಕ್ತಿಡು ಮರಣ ಮಲ್ತೊಂದು ಗೋಕರ್ಣನಾಥೇಶ್ವರ ದೇವರಿಗೆ ಭಕ್ತಿಡು ವಂದಿಸ ಒಂದು ಬ್ರಹ್ಮಶ್ರೀ ನಾರಾಯಣ ಗುರು ಯುವ ವೇದಿಕೆ 10ನೇ ವರ್ಷದ ಒಂದು ಸಂಭ್ರಮದ ಪೊರ್ಲುದ ಕಾರ್ಯಕ್ರಮಡು ನಮ್ಮ ಮಾಂತೆರ್ಲ ಉಳ್ಳ ಬಂದುಲೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಯುವ ವೇದಿಕೆ ಎಂದು ಕರಿನ 10 ವರ್ಷಕ್ಕೂ ತುಂಬು ನಂಗೆ ಮಾತೆರೆಗಿಲ ಗುರುಕುಳು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಳು ನಮ್ಮನ್ನು ಮಾತ ಸಾಮಾಜಿಕವಾದ ಧಾರ್ಮಿಕವಾದ ವಿದ್ಯಾಕ್ಷೇತ್ರದ ಮುಖಾಂತರ ಧರ್ಮಕ್ಷೇತ್ರ ನಿರ್ಮಾಣ ಮನ್ಪುನ ಮುಖಾಂತರ ಪಿರವರಿದಿತ್ತಿನ ಸಮಾಜವನ್ನು ಮಾತ ಮಿತ್ತದಿರ್ತನಂಚಿನ ಗುರುಕುಳು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಇಡೀ ಬಿಲ್ಲವ ಸಮಾಜಕ್ಕೂ ಮಾತ್ರ ಗುರುಕುಲತ್ತು ಆರು ಜಗದ್ಗುರು ಆರು ವಿಶ್ವಗುರು ಆರು ವಿಶ್ವ ಮಾನವತಾದಿ ಆರು ಶ್ರೇಷ್ಠ ಒಂಜಿ ಧಾರ್ಮಿಕವಾದ ಸಾಮಾಜಿಕವಾದ ಬದಲಾವಣೆದ ಅಧಿಕಾರ ಅದು ಬೆಳಗಿಸಾಯನಾರು ಆಂಡ ಎಂಕ್ಲೆಗೆ ಸಂಘಟನದ ಗುರುಕುಳು ಎಂಕ್ಲೆಗೆ ಕಟ್ಟೆಮಾರು ಗುರುಕುಳು ಆರೆ ಇಡೀ ಸಮಾಜಗೂ ಆರು ಸಂಘಟನೆ ಕಟ್ಟಲೆ ಬೊಕ್ಕ ವಿದ್ಯೆ ಕಲ್ಪುಲೆ ಪ್ರಬುದ್ಧರಾಲೆಂದು ನಾರಾಯಣ ಗುರುಕುಳು ಪಂತೇರಂದಾಂಡ ಎಂಕ್ಲೆಗೆ 2007 ಈ ಕಾಸರಗೋಡು ಜಿಲ್ಲೆಡು ಎಂಕ್ಲೆನ ಮಾತ ಪತ್ತಪ್ಪೆ ಜೋಕ್ಲೆನ ಒತ್ತಟ್ಟು ಮಲ್ಪಾದು ಎಂಕ್ಲೆಗೆ ಪದೇ ಪದೇ ಎಂಕ್ಲೆಗೆ ಮಸ್ತ್ ಎಂಕ್ಲೆನ ಒತ್ತಟ್ಟು ಮಲ್ಪಾಯಿನಾರು ಎಂಕ್ಲ ಗುರುಕುಲು ಎಂಕ್ಲ ಕಟ್ಟೆಮಾರು ಗುರುಕುಳು
ಅರೆನ ನೇತೃತ್ವಡು ಎಂಕುಲು ರಡ್ಡು ಸಾರತ್ತ ಏಲೆಟ್ ಉಪ್ಪಲದ ಪಂಚಮಿ ಹೋಟೆಲ್ದ ಒಂಜಿ ಹಾಲ್ಡ್ ಎಂಕುಲು ಈ ಒಂಜಿ ಬ್ರಹ್ಮಶ್ರೀ ನಾರಾಯಣ ಗುರು ಇವ ವೇದಿಕೆಯನ್ನು ಪನ್ಪುನ ಒಂಜಿ ಸಂಘಟನೆ ಪ್ರಾರಂಭ ಮಂತದ ರಡ್ಡು ಸಾರತ್ತ ಏಲೆಟ್ ಅವು ಎಂಕಲ್ನ ಕಟ್ಟಮಾರು ಗುರುಕುಲ್ನ ಆ ಒಂಜಿ ಮುಂದಾಳತ್ತೋಡು ಪ್ರಾರಂಭ ಅದು ಎಂಕ್ಲೇನು ಮಾತ ಈ ಒಂಜಿ ನಾರಾಯಣ ಗುರುಕುಲ್ನ ತತ್ವ ಸಂದೇಶದ ಅಡಿಕೆ ಒಯ್ತದೆ ಎಂಕ್ಲೇನು ಸಮಾಜೋಡಿ ಎಡ್ಡೆ ಬೇಲೆ ಮಲ್ಪರೆ ಎಂಕ್ಲೇನು ಸಾಕಾರ ಮಲ್ತನಂಚಿನ ಆ ಎಂಕ್ಲೇನ ಕಟ್ಟಮಾರ ನೇತೃತ್ವಡು ಪ್ರಾರಂಭ ಆಯ್ನಂಚಿನ ಸಂಘಟನೆ ಐಡ್ದು ಬೊಕ್ಕ ರಡ್ಡು ಸಾರತ್ತ ಏನಮ್ಮ ಬೊಕ್ಕ ಒರುಂಬ ಆನಗ ಒಂಜಿ 16 ಸಮಿತಿನ ಎಂಕುಲು ಅಲ್ಪ ಅಲ್ಪ ನಿರ್ಮಾಣ ಮಲ್ಪುನಂಚಿನ ಒಂಜಿ ಅವಕಾಶ ಎಂಕಲಿಗೆ ತಿಕ್ಕಂಡು ಮಂಜೇಶ್ವರದ್ದು ಬತ್ತನ ಕುಂಬಳೆ ಮುಟ್ಟ ಒಂಜಿ 16 ಸಮಿತಿನ ನಿರ್ಮಾಣ ಮಲ್ಪ ಉಂಡ 16 ಸಮಿತಿನ ನಿರ್ಮಾಣ ಮಲ್ಪಾದು ನಾರಾಯಣ ಗುರುಕುಳು ದಾದ ಪಂತೀರ ವಿದ್ಯೆ ಕಲ್ಪನ ಜೋಕ್ಲೆಗೆ ನಿಕ್ಲ ಆದ್ಯತೆ ಕೊರ್ಲಿ ವಿದ್ಯೆ ಕಲ್ಪನ ಜೋಕ್ಲೆಗೆ ಸಹಾಯ ಮಲ್ಪುಲೆ ಸಮಾಜೋಡು ಜೋಕ್ಲು ವಿದ್ಯೆ ಕಲ್ಪಡು ವಿದ್ಯೆ ಕಲ್ತಿರಂದಾಂಡ ಆಕಲು ಪ್ರಬುದ್ಧರಾದಿ ಸಮಾಜಕ್ಕೆ ಎಡ್ಡೆ ಜೋಕುಲಾದು ಎಡ್ಡೆ ಸಮಾಜೋಡು ಎಡ್ಡೆ ನರಮನೆ ಆದಾಗಲೇ ಬದುಕಿರೋ ಸಾಧ್ಯತೆ ಆಪುಂಡು ವಿದ್ಯೆ ಕಲ್ತನ ಜೋಕುಲೇನೆ ಸಮಾಜ ದೂರ ಮಲ್ಪುಜಿ ಐಕೋಸ್ಕರ ನಂಗೆ ವಿದ್ಯೆ ಬೋಡು ಒಂದು ಪಂಡದ ನಾರಾಯಣ ಗುರುಕುಲು ಪಂಡನದ ಮುಖಾಂತರ ಆ ಸಂದೇಶನ ದುಂಬುದಿ ಒಂದು ಜೋಕ್ಲೆಗೆ ಅವಲವಲು ಉಪಸಮಿತಿ ಮಲ್ತದೆ ಮೇ ತಿಂಗಳು ಮಾತಾ ಸಮಿತಿ ಇಡ್ಲ ಪುಸ್ತಕ ಕೊರಪುನಂಚಿನ ಕಾರ್ಯಕ್ರಮವನ್ನು ಮಲ್ಪ ಒಂದು ಬತ್ತ ಐಡ್ದು ಬೊಕ್ಕ ನಮ್ಮ ಸಮುದಾಯದ ಜೋಕ್ಲಡಿ ಇಪ್ಪುನಂಚಿನ ಪ್ರತಿಭೆನ ತೋಜಾಯರಿಗೋಸ್ಕರ ಚಿನ್ನರ ಮೇಲ ಅಂದು ಪನ್ಪುನಂಚಿನ ಕಾರ್ಯಕ್ರಮನು ದುವೆ ಹಾಲಿಡ್ 2008 ಪ್ರಾರಂಭ ಮಲ್ತ ಜೋಕ್ಲಡ ಇಪ್ಪುನಂಚಿನ ಒಂಜಿ ಪ್ರತಿಭೆದಾದ ಉಂಡ ಐನಕ್ಲು ಗೊಬ್ಬುದು ತೋಜಾವುಡು ಅಕಲ ಮನಸ್ಸದ ಸಂತೋಷನ ಸಮಾಜಗೂ ಸಮರ್ಪಣೆ ಮಲ್ಪಡು ಪಂಡದು ಎಂಕುಲು ಚಿನ್ನರ ಮೇಲ ಅಂದು ಮಲ್ಪ ಒಂದು ಬತ್ತ ಚಿನ್ನರ ಮೇಲೊಡು ಮಾತ ಉಪಸಮಿತಿಡು ಪುಸ್ತಕ ಕೊರ್ದಾಯಿ ನಡೆದ ಬುಕ್ಕ ಮೇ ತಿಂಗಳು ಮೂಲು ಮಾತ ಸಮಿತಿ ಜೋಕ್ಲಿಗೆ ಪುಸ್ತಕ ಕೊರೊಂದು ಬತ್ತ ಆಂಡ ನಿಕ್ಲೆ ಗೊತ್ತು ಪಡಿ ಪುಸ್ತಕ ಕೊರ್ನೆಲ್ಲ ಮಾತ ಸಮಿತಿ ತಕ್ಕಲು ಬತ್ತದ ದೆತೊಂದೆರ ಅಂದು ಕೇಂಡ ಇಜ್ಜು ಮಾತ ಸಮಿತಿ ತಕ್ಕಲ ಪುಸ್ತಕ ಕೊರ್ನೆ ದೆತೊಂದು ಪೋಯರ ಬರೊಂದು ಇಜ್ಜಂಡು ದಾಯಿಂದ ಬಂಡ ನಮ್ಮ ಕೊರ್ನೆಲ್ಲ ಇನ್ನು ಕೊಡೋಪುನ ಜನಕುಲು ಇಜ್ಜಿರು ಭಾರಿ ಕಮ್ಮಿ ಅಂಚಾದು ಐಡ್ದು ಬೊಕ್ಕ ದಾನೆ ಹಣ್ಣದು ಕೇಂಡ ಸೋನದ ಪರ್ಬ ಅಂದು ಮಲ್ತೊಂದು ಬತ್ತ ರಡ್ಡು ಸಾರತ್ತ ಒರಂಬಡ್ದು ಬೊಕ್ಕ ಸೋನದ ಪರ್ಬ ದಾದ ಸೋನದ ಪರ್ಬ ಅಂದು ಬಂಡ ಸೋನದ ಪರ್ಬ ಅಂದು ಬಂಡ ನಮ್ಮನ ಹಿರಿಯಾಕ್ಲಿ ನಮ್ಮ ಅಪ್ಪನಕ್ಲಿ ನಮ್ಮ ಅಜ್ಜನಕ್ಲಿ ನಮ್ಮ ಪೂರ್ವಿಕರು ವಾ ರೀತಿದ ಕೊಡಿ ಚಟ್ನಿ ಎಡ್ಡೆ ತೆನಸಿನ ನಮ್ಮ ಊರ್ದೇನು ತಿಂದೊಂದಿತ್ತೇರಿ ಅಕಲ ಆರೋಗ್ಯ ಎಂಚೆ ಇತ್ತಂಡಿ ಅಕಲ ಏತ ಆಯುಷ್ಯವಂತರಾದ ಅಕಲು ಬಾಳದೇರಿ ಬದುಕದೇರಿ ಅಕಲು ತಿನ್ನೊಂದಿತ್ತನ ವನಸದಾದ ಅಕಲು ಆಚರಣೆ ಮಲ್ತೊಂದಿತ್ತನ ಎಡ್ಡೆ ದಿನಕುಲದಾದ ಐನ ಮಾತ ಸಮಾಜದ ನಮ್ಮ ಜೋಕಲಿಗೆ ತೆರಿಪಾಯರಿಗೋಸ್ಕರ ನಮ್ಮ ಸೋನದ ಪರ್ಬ ಅಂದು ಮಲ್ತೊಂದು ಬತ್ತ ಸೋನದ ಪರ್ಬ ಮಲ್ತೊಂದು ಬನ್ನಾಗ ಎಂಕಲ್ನ ಗುರುಕುಲು ಪಂಡಿರು ಸೋನದ ಪರ್ಬಡು ದಾದ ಮಲ್ತ ಅಂದು ಕೇಂಡ ಜೋಕುಲೆಗೆ ಸ್ಕಾಲರ್ಶಿಪ್ ಕಾಸು ಕೊರ್ಪುನಿ ಒಂಜೊಂಜಿ ಸಮಿತಿದ ರಡ್ಡು ಜೋಕ್ಲೆನ ಆಯ್ಕೆ ಮಲ್ಪುನ 24 ಜೋಕುಲು ಆ 24 ಜೋಕ್ಲಿಗೆ ಸ್ಕಾಲರ್ಶಿಪ್ ಕೊರ್ಪುನೆ ಸ್ಕಾಲರ್ಶಿಪ್ದ ಒಟ್ಟಿಗೆ ಎಡ್ಡೆ ಮಾರ್ಕ್ ದೆತ್ತಿನ ಜೋಕ್ಲಿಗೆ ಎಂಕಲ ಗುರುಕುಲು ಪಂಡಿರಿ ಒಂಜಿ ಗುರುಶ್ರೀ ಪಂಡಿದು ಒಂಜಿ ಬಂಗಾರದ ಪದಕ ಕೊರುಡು ಒಂದು ಎಂಕಲ ಕಟ್ಟಮಾರು ಸಾರು ಪಂಡಿರು ದಾಯ ಕೊರುಡು ಅಂದ್ರೆ ಆರು ಎಂಕಲ ತೋಜಿಪಾಯರು ದಾಯ ಪಂಡ ಒಂಜಿ ಬಾಲೆ ಎಡ್ಡೆ ಕಲ್ತದ ಆ ಬಾಲೆಗೆ ಬಂಗಾರದ ಪದಕ ಒಂಜಿ 10 ಜನ ತೆಗೆದು ಬಂಗಾರದ ಪದಕ ತಿಕ್ಕನಾಗ ಬೇತೆ ಜೋಕುಲ್ನ ಮನಸ್ಸಿಡ್ಲ ಆಪುಂಡು ಎಂಕುಲ ಇಂಚೆನೆ ಕಲ್ಪೋಡು ಇಂಚೆನೆ ಮಾರ್ಕ್ ದೆಪ್ಪೋಡು ಎಡ್ಡೆ ಮಾರ್ಕ್ ದೆತ್ತಂಡ ಎಂಕುಲ ಬಂಗಾರದ ಪದಕ ತಿಕ್ಕು ಪನ್ಪುನ ಭಾವನೆ ಬಾಲೆಗೆ ಪುಟ್ಟೋಡು ಆ ಬಾಲೆ ಎಡ್ಡೆ ವಿದ್ಯೆ ಕಲ್ಪೋಡು ಪನ್ಪುನ ಚಿಂತನೆಗೋಸ್ಕರ ಗುರುಕುಲ್ನ ಕಟ್ಟಮಾರು ಗುರುಕುಲ್ನ ಮಾರ್ಗದರ್ಶನದ ಲೆಕ್ಕ ಎಂಕುಲು ಗುರುಶ್ರೀ ಬಂಗಾರದ ಪದಕ ಕೊರ ಸುರು ಮಲ್ತ ಅವು ಒಂದು 8 ವರ್ಷ ಆಯ್ನಾತೆ ಐಡ್ದು ಬಕ್ಕ ಎಂಕಲ ಕಟ್ಟಮಾರು ಸಾರು ಪಂಡೇರಿ ಬಂಗಾರದ ಪದಕ ಮಾತ್ರ ಕೊರಂದ ಯಾರಂದು ಐಡ್ದು ಬಕ್ಕದ ಜೋಕಲಿಗೆ ಬೇಜಾರಾಯರೆ ಬಲ್ಲಿ ಅಕ್ಲಿಗೆ ಬೊಳ್ಳಿದ ಪದಕ ಕೊರಡು ಪಂಡೇರು ಅಪಗನೆ ಅಂಚ ಒಂಜಿ ಆಯಿನ ಜೋಕಲಿಗೆ ಬೊಳ್ಳಿದ ಪದಕ ಕೊರೊಂದು ಬತ್ತ ಅಂಚನೆ ಆ ಎಡ್ಡೆಡ್ಡೆ ಸಮಾಜೋಡು ಬೇಲೆ ಮಲ್ತೊಂದು ಬತ್ತ ನಾನೊಂಜಿ ದಾದ ಅಂದು ಪಂಡ ಈ ರಡ್ಡಿ ಕಾರ್ಯಕ್ರಮಡು ಮಲ್ಪುನ ಕೆಲಸ ಅತ್ತಂದೆ ಸಮಾಜೋಡು ಏರಾಂಡಲ ಅಸೌಖ್ಯ ಇತ್ತೇರ್ನ ಅಕ್ಲಿಗೆ ಮರ್ದು ಮರ್ಪರೆ ಕಷ್ಟ ಇತ್ತಂಡ ಒವ್ವಾಣೊಂಜಿ ಪೊಣ್ಣು ಬಾಲೆಗೆ ಮದಿಮೆ ಆಪುಣದು ಗೊತ್ತಾದು ಆ ಪೊಣ್ಣು ಬಾಲೆಗೆ ಒಂಜಿ ಮದಿಮೆ ಆನಾಗ ಅಕ್ಲು ಕಷ್ಟಡುಲ್ಲೆರಂದು ಗೊತ್ತಾಂಡ ಒವ್ವೇ ಪ್ರಚಾರ ಇಜ್ಜಂದೆ ಈ ಸಭೆಟ್ ಅತ್ತಂದೆ ಪಿದ ಹಿಡಿದು ಎಂಕುಲು ಒಟ್ಟು ಮಲ್ತದು ಒಂಜಿ 7 ಲಕ್ಷ ರೂಪಾಯಿ ದಾತ ಸಮಾಜಕ್ಕೂ ಸಮರ್ಪಣೆ ಮಲ್ಪನಂಚನ ಶಕ್ತಿನ ನಾರಾಯಣ ಗುರುಕುಲು ಕೊರ್ದು ಬೈದೇರಿ ಅವನಿಗೆಲ್ಲ ಮಾತ ಶಾಖಾರ ಹೊಡೆದು ಆ ಒಂದು ಬೈದುಂಡು ಏತೋ ಅಸೌಖ್ಯ ಆತನ ಪಪ್ಪಮ್ಮ ಇಜ್ಜಂದನ ಜೋಕಲಿಗೆ ನೇನು ಮಾತ ಕೊರೊಂದು ಬತ್ತ ಸಂಘಟನೆ ಸಮಾಜ ಎಂಕ್ಲೇನು ಗುರುತಿಸಾಂಡು ಎಂಕಲ್ನ ಕೆಲಸನು ಸಮಾಜ ಗುರುತಿಸಾಂಡು ಸೋನದ ಪರ್ಬ ಅಂದು ಪನ್ಪುನ ಕಾರ್ಯಕ್ರಮ ಮಸ್ತ್ ಜನ ಸೇರೊಂದಿತ್ತೇರಿ ಅವು ಮಾತ್ರ ಅತ್ತಂದೆ
ನಮನ ಸಮುದಾಯಡು ಮಾತ್ರ ಎತ್ತಂದೆ ನನ್ನ ನಮ್ಮದ ಮಿತ್ತ ಸಮುದಾಯ ಉಪ್ಪು ಅತ್ತನ ಬೇತ ಮಾತ ಸಮುದಾಯವನ್ನ ದುವೇ ವೇದಿಕೆಡಿ ಗೌರವ ಮಲ್ಪುನಂಚನ ಕೆಲಸವನ್ನು ಮಲ್ತೊಂದು ಬತ್ತ ಪ್ರತಿ ವರ್ಷಲ ಹಿರಿಯಾಕಲೇನು ಎಡ್ಡೆ ಕೃಷಿಕೇರೇನು ಎಡ್ಡೆ ವಾಗ್ಮಿಲೇನು ಸಾಹಿತಿಲೇನು ಮಾತ ಈ ವೇದಿಕೆಡಿ ಎಂಕುಲು ಗೌರವಿಸಿನಂಚನ ಕೆಲಸನು ನಿರಂತರವಾದ ಒರ್ಮ ವರ್ಷದಿಂದ ಮಂತೊಂದು ಬತ್ತ ನೆಕ್ ಕೊಡುಗೈ ದಾನಿನಕಲ ಎಂಕಲ ಸಾಕಾರಲ ಉಂಡು ಯಾನಿ ಪುದರ್ ಪನ್ಬಿಟ್ಟು ದಾಲ ತೊಂದರೆಜ್ಜು ಎಂಕಲ ರಮೇಶ್ ಕುಮಾರ್ ಎಂಕಲ ಊರ್ಮಿಲ ರಮೇಶ್ ಕುಮಾರ್ ಎಂಕಲ ಸೀತಾರಾಮೇರು ಆರ್ನ ಮಗೆ ಧೀರಾಜರು ಎಂಕಲ ಕಟ್ಟಮಾರನ ಸಾರನ ಅವಂಜಿ ನೇತ್ರ ಎಂಕಲ ಜಯಶಂಕರ್ ಮಂಜೇಶ್ವರ ಎಂಕಲ ಬೆರಿಬೊಟ್ಟುದು ಆರು ಓಳಿತ್ತೇರ್ನಾಡಲ ಆರು ದೂರೋಡಿತ್ತೇರ್ನಾಡಲ ಎಂಕಲಿಗೆ ಕೊರ್ಪುನಂಚಿನ ಸಾಕಾರ ಕೊರೊಂದು ಬತ್ತೇರಿ ಆರು ಎಂಕಲ ಬೆರಿಬೊಟ್ಟುದಿಲ್ಲ ಎಂಕಲಿಗೆ ಸಾಕಾರ ಕೊರೊಂದು ಬತ್ತೇರಿ ಅಂಚನ ಕೆಲಸನ ಮಲ್ತೊಂದು ಬತ್ತ ಒರಂಬ ವರ್ಷ ಕರಿಂಡು 10 ವರ್ಷ ಅನಗದಾದ ಒಂಜಿ ಕಾರ್ಯಕ್ರಮ ಮಲ್ಪುನೆ ಎಂದು ಚಿಂತನೆ ಮಲ್ತಾ ಎಂಕಲ ಆಸೆಲು ಮಸ್ತ್ ಇತ್ತುಂಡು ಮನುಷ್ಯಗಿತ್ತನ ಆಸೆ ಮಾತ ಪೂರೈಸಾರ ಆಪುಜಿ ಒಂಜಿ ಸಂಘ ಸಂಸ್ಥೆಗಿತ್ತನ ಆಸೆ ಎಲ್ಲ ಪೂರೈಸಾರ ಸಾಧ್ಯ ಇಜ್ಜು ಎಂಕಲ ಆಸೆಲು ಮಸ್ತ್ ಇತ್ತುಂಡು ಆಂಡ ಎಂಕುಲು ದಾದ ಮಲ್ತಾ ಅಂದು ಕೇಂಡ ಈ 10ನೇ ವರ್ಷದ ಕಾರ್ಯಕ್ರಮ ಒಂಜಿ ಜನಕುಲನ ಮನಸ್ಸಿಡ ಅವು ನೆನಪು ಒರಿಯೋಡು ಅವು ಶಾಶ್ವತ ಆದ ಒಂಜಿ ನೆನಪುಪ್ಪನ ಕಾರ್ಯಕ್ರಮ ಅವಡು ಪನಪನ ಚಿಂತನೆ ಈ ಒಂದು 10ನೇ ವರ್ಷಗೋಸ್ಕರ ಮಂಜೇಶ್ವರ ಹೊಸಬೆಟ್ಟುಡ್ದು ಇನ್ನು ನಮ್ಮ ಶೋಭಯಾತ್ರೆ ಪಿದಡ್ದ ಆ ಜಾಗೇಡು ಒಂಜಿ ನಮ್ಮ ಒಂಜಿ ಬಿಲ್ಲವ ಸಮುದಾಯದ ಒಂಜಿ ಸ್ಟೇಜ್ ಅದು ಇರುವ ವರ್ಷ ಅಂಡು ಮಾಮಂಡಲ 75,000 ಅಪಗ ಕೊರ್ತುಂಡು ಆ ಒಂಜಿ ಸ್ಟೇಜ್ ಆತನ ಬೊಕ್ಕ 2 ರೂಮ್ ಉಂಡು ಅವು ದಾಯಗೆಂಕ್ಲೆ ದುಂಬುಪಾರ ಆತಿದ್ದಕ್ಕೆ ಎಂಡ ಇನ್ನು ಬಿಲ್ಲವ ಸಮುದಾಯದ ಇಲ್ಲು ಉಪ್ಪುನಿ ಮಂಜೇಶ್ವರುಡು ಕೇವಲ 75 ಇಲ್ಲು ಇತ್ತೆ ಆಯ್ನ ಆತ್ರೆ 23 ಇಲ್ಲು ಇತ್ತುಂಡು ಐಡ್ಕೋಸ್ಕರ ಎಂಕಲಿಗೆ ದಿಂಜ ದುಂಬು ಪೋಯರ ಆತಿಜಿ ಆ ಸಂದರ್ಭ ಇನ್ನು ಮಲ್ತಿ ನಡೆದ ಬೊಕ್ಕ 14 ಸೆನ್ಸ್ ಜಾಗೆ ಇತ್ತಂಡು ಐಡ್ದ ಬೊಕ್ಕ 8 ಸೆನ್ಸ್ ಜಾಗೆ ಎಂಕುಲು 3 ಜನ ಆದಿತ್ತ ದೇಯ್ದ 24 ಸೆನ್ಸ್ ಜಾಗೆ ಉಂಡು ಎಂಕಲಿಗೆ ಒಂಜಿ ಎಂಚಿನ ದೇವರೊಂಜಿ ಚಿಂತನೆ ಕೊರಿಯರಿಂದ ಪಂಡ ಈ 10ನೇ ವರ್ಷದ ಕಾರ್ಯಕ್ರಮ ಆ ಸಭಾಭವನ ಒಂಜಿ ನಿರ್ಮಾಣ ಆವಡು ಪನ್ಪನ ಒಂಜಿ ಪ್ರೇರೇಪಣೆ ಎಂಕ್ಲೆ ಕೊರಿಯರಿ ಐಕ ಮುರಣಿ ಗುರುವಾರ 28 ತಾರೀಕು ದಾನಿ ಐಕ ಶಿಲಾನ್ಯಾಸ ಮಲ್ತದ 40 ಲಕ್ಷದ ಮಂದಿರ ಅವನ ಆವಡು ಪನ್ಪನ ಚಿಂತನೆಡುಲ್ಲ ಅವು ಅತ್ತಂದೆ ಕೋಟಿ ಚೆನ್ನೈರ್ನ ಅಪ್ಪೆನ ಪುದರ್ಡು ದೇಯಿ ಪನ್ಪನಂಚಿನ ದೇಯಿ ಬೈದಿನ ಆ ಒಂಜಿ ಪುದರ್ಡು ಈ ಶಾಶ್ವತವಾದ ನೆನಪುರಿಯರಿಗೋಸ್ಕರ ಒಂಜಿ ಪುಸ್ತಕ ಮಲ್ಪುಡು ಐಕೆ ನೆನಪಿನ ಪುಸ್ತಕ ಸ್ಮರಣ ಸಂಚಿಕೆ ಎಂದು ಪನ್ಪೇರು ಆ ಒಂಜಿ ಪುಸ್ತಕ ಮಲ್ಪನ ಯೋಜನೆ ಪಾಡೊಂದ ಐಕೆ ಇತ್ತೇನೆ ಪೂರ್ವ ತಯಾರಿ ಮಾತ ಆತುಂಡು ಮಸ್ತ್ ಕೆಲಸಗಳು ಐತ ಆತುಂಡು ಆಂಡ ಐತ ಮುಖಪುಟ ಅನಾವರಣ ಇನಿ ಆಪುಂಡು ಐಟ್ ಎಡ್ಡೆ ನಮ್ಮ ರಮನಾಥ್ ಕೋಟೆಕಾರ್ನಂಚಿನ ಸದಾನಂದ ಪೆರ್ಲ ಎಡ್ಡೆಡ್ಡೆ ಸಾಹಿತಿಲು ಅಂತ ನಮ್ಮ ಮೋಹನ್ ಬೊಲ್ಲಾರು ಆರು ಉಳ್ಳೇರಿನಿ ನಮ್ಮ ವೇದಿಕೆಡು ಆರ್ನಂಚಿನಕಲ್ನ ಮಾತ ಸಾಹಿತಿನಕಲ್ನಂಚಿನ ಲೇಖನೋಡು ತೊಂದ ಅವು ನನ್ನ ಕೇವಲ ನನ್ನ ಒಂಜಿ ತಿಂಗಳದಲ್ಲಿ ಪೂರ್ಣ ಆಪುಂಡು ಐತ ಪೂರ್ಣ ಬಿಡುಗಡೆಗೆ ಒಂಜಿ ಕಾರ್ಯಕ್ರಮ ಮಲ್ತ ಎಂಗ್ಲು ಬಿಡುಗಡೆ ಮಲ್ಪುವ ಐಟ್ ನಮ್ಮನ ಸಮುದಾಯದ ಇಡೀ ಕುಟುಂಬದ ಕೆಲವು ಫ್ಯಾಮಿಲಿ ಆದ ಅಕಲೆನ ಆ ಒಂಜಿ ಫೋಟೋ ಬೊಕ್ಕ ಕೆಲವುದಕ್ಲ ಲೇಖನಂದೇನು ಮಾತದ್ದೆ ತೊಂದ ಈತಿ ಕಾರ್ಯಕ್ರಮವನ್ನು ದೀವೊಂದ ದಸಮನೋತ್ಸವದ ನೆನಪಿಗೂ ರಡ್ಡು ಒಂಜಿ ಹಾಲ್ ಆವಡು ಒಂಜಿ ನಮ್ಮ ದೇಯಿನ ಪನ್ಪನ ಪುದರ್ಡು ಒಂಜಿ ಸ್ಮರಣ ಸಂಚಿಕೆ ಆವಡು ಇಂಚಿನ ಮಾತ ಯೋಜನೆ ಪಾಡೊಂದ ಆಡ ಬಾರಿ ಸಂತೋಷದಾದ ಅಂದು ಕೇಂಡ ಒಂಜಿ 3 ತಿಂಗಳು ಆಯ್ನಾತನದ ತಯಾರಿಗೆ ಪಿದಡ್ದು ಬಾರಿ ಸಂತೋಷದಾದ ಅಂದು ಕೇಂಡ ಸಮಾಜ ಉಪ್ಪು ಮಾತೆರ್ನಲ್ಲ ಎಡ್ಡೆ ಪ್ರೋತ್ಸಾಹ ಉಂಡು ಎಂಕುಲು ಏರೇನು ಮಾತ ಏರ್ನಾಯ್ತಡು ಪುರ ಪೋತನ ಎಂಕಲಿಗೆ ಪೋಯರೆ ಮಾತ್ರ ಸಮಯ ಅವಕಾಶ ಯಾದಿಜಿದ ಎಂದು ಬಂಡ ಎನ್ನ ಮಿತ್ರರು ಏನೊಟ್ಟಿಗೆ ಉಪ್ಪು ನಂಜಿ 4-5 ಜನ ಮಾತ್ರೆ ಎಂಕ್ಲೆನ ರವಿ ಮುಡಿಮಾರು ಹರೀಶ್ ವರ್ಣ ಹೊಸಬೆಟ್ಟು ಹರೀಶ್ ಉಳ್ಳಾಲೇರಿ ಬೊಕ್ಕ ಎಂಕುಲು 1 ಜನ ಮಾತ್ರೆ ಉಪ್ಪುನಿ ಒಟ್ಟಿಗೆ ಅಂಚಾದು ಶಾಂತರಾಮೇರು ಎಂಕುಲು 1 ಜನ ಮಾತ್ರ ನಿಮಗೆ ಬೆನ್ಪುನಾಗಲಿ ಒಂಜಿ ಸಂಘಟನೆಗೆ ಮಾತ್ರ ಗೊತ್ತುಂಡು 100 ಮೆಂಬರ್ ಇತ್ತಾರ 100 ಮೆಂಬರ್ ತಿಕ್ಕುಜೇರಿ ಒಂಜಿ 5 ಮೆಂಬರ್ ಮಾತ್ರ ತಿಕ್ಕುನೆ ಒಂಜಿ 5 ಜನ ಮಾತ್ರ ನೆಟ್ಟು ಎಂಕುಲು ಒಂಜೇ ಗಾಡಿಡು ಸುತ್ತುನೆ ಅಂಚಾದು ಮಸ್ತ್ ಸುತ್ತರ ಎಂಕ್ಲದ ಆತೀಜಿ ಆಯ್ನಾತ್ ಎಂಕುಲು ಸಂಪರ್ಕ ಮಲ್ತದ ಇನಿ ಬಾರಿ ಸಂತೋಷ ಆಯ್ನದಾದ ಅಂದು ಕೇಂಡ ಆ ಪೊಸೋಡ್ದ ನಮ್ಮ ಕಾಂಜರ್ನ ಕುಟುಂಬದ ಆರಾಧನಾಪನಂಚಿನ ದೈವದೇವರನ ಸಾನ್ನಿಧ್ಯ ಹೊಡೆದು ನಮ್ಮ ಬಾರಿ ಪೊರ್ಲು ಪ್ರಾರ್ಥನೆ ಮಲ್ತದು ಒಂಜಿ ಶೋಭಯಾತ್ರೆ ಪಿದಡ್ದ ಬಾರಿ ಸಂತೋಷ ಅಂಡೆ ಇಂಕ್ ದಾಯಂದು ಕೇಂಡ ಇನಿ ಅಪ್ಪೆನಕಲು ಅಕ್ಕನಕಲು ಮಾಂತ ಸಮವಸ್ತ್ರ ತುತ್ತೊಂದು ಮಾಂತೆರ್ಲ ಬೈದಾರು ಮಸ್ತ್ ಜನ ಸೇರ್ದಾರು ಪೊರ್ಲದ ಶೋಭಯಾತ್ರೆ ಅಂಡೆ ಇತ್ತೆ ಪರಮ ಪೂಜ್ಯ ಸ್ವಾಮೀಜಿನ ಒಂಜಿ ಆ ಉಪಸ್ಥಿತಿയുടെ ಆಶೀರ್ವಾದೋಡು ನಮ್ಮ ಈ ಸಭಾ ಕಾರ್ಯಕ್ರಮ ನಮ್ಮ ಇನಿ ಬೈದ ಬಂದುಳೆ ಸಂಘಟನಾತ್ಮಕವಾದ ಒರ್ಮೋಷೋಡು ಎಂಕಲಿಗೆ ನಾರಾಯಣ ಗುರುಕುಲು ಗೋಕರ್ಣನಾಥೇಶ್ವರ ದೇವೇರಿ ಕೋಟಿ ಚೆನ್ನೈರ ಅಪ್ಪೆ ದೇಯಿ ಬೈದಿದಿ ಆರ್ನ ಆ ಅಕ್ಲ ಮಾತ ಅನುಗ್ರಹಡು ಏತ್ ಮಾತ ಎಂಕ್ಲೆ ಮಲ್ಪೆರ ತೀರ್ದನ ಆತೇನು ಸಮಾಜಗೂ ಮಲ್ತೊಂದು ಬೈದ ಅಂತ ಪನ್ಪನ ತೃಪ್ತಿ ಎಂಕ್ಲೆಗುಂಡು ಸಮಾಧಾನ ಉಂಡು ಇನಿ ಈ ಪುಣ್ಯ ವೇದಿಕೆಡು ಒಂಜಿ 10 ಜನನು ಗೌರವಿಸೋಡು ಪನ್ಪನ ಚಿಂತನೆಲ್ಲ ದೀವೊಂದ
ಅಂಚಾದು ಎಂಕ್ ನನದ ಕಾರ್ಯಕ್ರಮ ಎಂಚಿನ ಅಂದು ಕೇಂಡ ಯಾನು ಬತ್ತನ ಬಿನ್ನೆರೇನು ಸ್ವಾಮೀಜಿನ ಅಂತ ಇನ್ನಿನಮ ಅಕ್ಲೇನೊಂಜಿ ಸ್ವಾಗತ ಮಲ್ಪುನಂಚಿನ ಕಾರ್ಯಕ್ರಮಕ್ಕೆ ಯಾನು ದುಂಬಾಪೆ ಈ ದಶಮಾನೋತ್ಸವ ಕಾರ್ಯಕ್ರಮದ ಈ ಒಂಜಿ ಧರ್ಮ ವೇದಿಕೆಗೆ ಎಂಕಲ ಮಾತ ಮಾರ್ಗದರ್ಶಕರೇ ಅಂಚನೆ ಎಂಕಲಿಗೆ ಏಪಲ ಎಂಕಲ ಮಿತ್ತು ಪ್ರೀತಿ ಉಪ್ಪನ ಸ್ವಾಮಿಲು ಎಂಕಲ ಮಾತ ಕಾರ್ಯಕ್ರಮಗೂ ಆರು ಬರ್ರ ಆಜಿನದ ಎಂಕಲ ಲೆತ್ತಕೇನು ನಂಚಿನ ಪರಮ ಪೂಜ್ಯ ಕಾಣಿಯೂರು ಮಠದ ಮಹಾಬಲ ಸ್ವಾಮೀಜಿಲು ಇನಿ ನಮ್ಮ ಈ ಎಡ್ಡೆ ಕೆಲಸಕ್ಕೆ ಆರು ಬತ್ತದೇರಿ ಅರೇನು ನಮ್ಮ ಮಾಂತರ್ನ ಪರವಾದ ಜಿಲ್ಲಾ ಸಮಿತಿದ ಉಪ ಸಮಿತಿದ ಮಹಿಳಾ ಸಮಿತಿ ಪರವಾದ ಯಾನು ತುಂಬ ಹೃದಯದ ಸ್ವಾಗತನರಿಗೆ ಮಲ್ತೊಂದುಲ್ಲೆ ಅರೆಗೆ ಸಮಿತಿದ ಉಪಾಧ್ಯಕ್ಷರಾಯಿ ನಂಚಿನ ಬಡಾಜೆ ಕೃಷ್ಣನ್ನೇ ರವಿ ಮುಡಿಮಾರಿ ಬಕ ಎಂಕಲ ಕಾರ್ಯಂತರಾಯಿ ನಂಚಿನ ಕಾರ್ಯದರ್ಶಿ ಆಯಿ ನಂಚಿನ ಎಂಕಲ್ನ ಹರೀಶ್ ಅಣ್ಣರಿ ಬೇಕಲ್ ಮಾತ ಒಟ್ಟಿಗೆ ಇರ್ತದೆ ಅವರಿಗೆ ಫಲಪುಷ್ಪ ಕೊರದು ತುಳಸಿ ಮಾಲೆಯನ್ನು ಪಾಡ್ದು ಅವ್ರನ್ನ ಆಶೀರ್ವಾದನ ಪಡೋಡು ಪಂಡದು ವಿನಂತಿ ಮಲ್ತೋನ್ವೆ ನೋಡಿ ನನೋರಿ ಎಂಕಲ್ನ ಆತ್ಮೀಯ ಮಿತ್ರ ಸೂರಾಜ್ ಉದ್ಯೋಗ ಎಂಕಲಿಗೆ ನನ್ನ ರಡ್ಡು ಬಿನ್ನೇರಿ ಪುರುಷೋತ್ತಮ ಚಿತ್ರಾಪುರ ಮಾಜಿ ಉಪಮೇಯರ್ ಮಂಗಳೂರು ಸಾಮಾಜಿಕವಾದ ಸಂಘಟನಾತ್ಮಕವಾದ ಸಮಾಜದೊಡ್ಡ ಬೇಲೆ ಮಲ್ಪುನ ನಮ್ಮ ಸುರೇಶ್ ಅಣ್ಣೆ ಕುಡ್ಲ ಸುರೇಶ್ ಅಣ್ಣೆ ನಮಕ್ಕೆ ನೀವೊಂದು ಎಂಕಲ್ನ ಆತ್ಮೀಯ ಮಿತ್ರರಾಯಿ ನಂಚಿನ ಟಿ ವಿ ಮಾಧ್ಯಮ ಬೊಕ್ಕ ಪತ್ರಿಕಾ ಮಾಧ್ಯಮ ಬೆನ್ಪು ನಂಚಿನ ಎಂಕಲ್ನ ಆತ್ಮೀಯ ಮಿತ್ರೆ ರೈಮಾನ್ ಕುಂಜತ್ತೂರು ಇಂಥ ಈ ನಮ್ಮ ಸಭೆಟುಳ್ಳೇರಿ ಅರೇನು ವೇದಿಕೆಗೆ ಬರ್ತದೆ ಎಂಕಲ್ ಕೊರಪು ನಂಚಿನ ಒಂಜಿ ಗೌರವನ ಪಡೋಡು ಪಡೆದು ವಿನಂತಿ ಮಲ್ತೋನ್ವ KCN ಚಾನಲ್ದ ಒಂಜಿ ಕಾರ್ಯಕರ್ತೆ ಆದ ಪತ್ರಕರ್ತೆ ಆದ ಸಮಾಜದ ಎಂಕಲೊಟ್ಟಿಗೆ ಮಾತ ಪ್ರೋತ್ಸಾಹ ಮಲ್ತೊಂದು ಪುನಃ ರೆಹಮಾನ್ ಸರ್ ಆರು ವೇದಿಕೆಗೆ ಬರ್ತದೆ ಎಂಕಲು ಕೊರಪು ನಂಚಿನ ಒಂಜಿ ಗೌರವನ ಪಡೋದು ಬಂದು ವಿನಂತಿ ಮಲ್ತೋನ ಅರೆಗೆ ಕಾಂಜೇರಿ ಬೇರೆ ಎಂಕಲ ಕಟ್ಟಮಾರ್ ಸರ್ ಅರೆಗೆ ಸಾಲ್ ಪಾಡ್ದು ಅರೆ ಅರೆ ಯಾವ ಸಾಲ್ ಮೆಮೊಂಟೋ ಕೊರಲು ಎಂಕಲ ರೆಹಮಾನ್ ಸರ್ ಎಂಕಲ್ ನೋಟ ಎಂಕಲ ಆತ್ಮೀಯ ಮಿತ್ರೆ ಎಂಕಲ ವಜ್ರ ಬಜ್ಜಾಯಿ ಕೊರ್ದು ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊರ್ದು ಮೋಕೆಡಿಯೋ ಚಾವಡಿಗೆ ಎದ್ಕೊಂಡು ಪಂಡದಕ್ಕೆ ಏನೊಂದಿಲ್ಲ ಅಂಚನೆ ಕುಡೋರಿ ಮಲ್ಲ ಬಿನ್ನರಾದ ನಮ್ಮೊಟ್ಟಿಗೆ ಒಪ್ಪನಾರು ಶ್ರೀ ಕೃಷ್ಣಪ್ಪ ಪೂಜಾರಿ ಮೋಕೆಡೆ ಎದ್ಕೊನೊಂದಿಲ್ಲ ಮೇರೆಗಳ ಕೃಷ್ಣ ಪೂಜಾರಿ ಪೊಳಲಿ ಮೇರೆ
ಶಾಲು ಪಾರ್ದ ಬಚ್ಚಿರ ಬಜ್ಜಾಯಿ ಕೊರ್ದು ಸ್ಮರಣಿಕೆಯನ್ನು ಕೊರ್ದು ಅರನ ಉಡಲ್ದಿಂಜಿದಿ ಚಾವಡಿಗೆ ಎದ್ಕೊಂಡು ಪಂಡದಕ್ಕೆ ಏನೊಂದಿಲ್ಲ ಸೊಲ್ಮೇಲು ಬತ್ತಿನ ದೀಪ ಹಚ್ಚುತ್ತೇವೆ ನಾವು ವಿಶ್ವವನ್ನೇ ಬೆಳಗುವೆಂದಲ್ಲ, ಕನಿಷ್ಠ ನಮ್ಮ ಮುಖ ನಾವು ನಿಮ್ಮ ಮುಖ ನಾವು ನೋಡಬಹುದಲ್ಲ ಎಂದು. ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋರ್ಮ ಅಮೃತಂಗಮಯ ಪಂಪಿನ ಪಾತ್ರದಲಕ ದಮ ನಿತ್ಯೋಡು ಅಸತ್ಯರ್ದು ಸತ್ಯದಂಚೆ ಪೋವಡು ಕತ್ತಲೆಡ್ದು ಗೊಲ್ಪುದಂಚೆ ಪಜ್ಜದೇವಡು ಒಟ್ಟಿಗೆ ಕತ್ತಲೆಡ್ದು ಗೊಲ್ಪುದಂಚೆ ಪದ್ಯದೇವನೊಟ್ಟಿಗೆ ಮರಣಾರ್ಥ ಅಮರತ್ವದಂಚೆ ಸಾಗೋಡು ಪನ್ಪಿನ ನಿಲ್ಲೆಟ್ ಪಂಚ ಬತ್ತಿ ನಂಚಿನ ಪೊರ್ಲುದ ತುಡರ್ನ ಅರ್ಲಾದು ಇನಿತ ಪೊರ್ಲ ಲೇಸಗ ಚಾಲನೆ ಕೊರದು ಪುನಃ ಮಾತ ಗಣ್ಯರೆಗೆ ಭಿನ್ನೆರೆಗೆ ಸ್ವಾಮಿ ಯತಿವರಿಯರೆಗೆ ಉಳಲ್ದಿಂಜಿನ ಸೊಲ್ಮೆನನೆ ನಮಶ್ರೀ ನಾರಾಯಣ ಗುರು ನಮೋಸ್ತುತೆ ದೀಪಜ್ಯೋತಿರ್ನಮೋಸ್ತುತೆ ಶುಭಂ ಕುರು ತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ. दीपज्योतिर्जनार्दनः दीपज्योतिर्परब्रह्म दीपज्योतिर्जनार्दनः दीपो हरतु मे पापं सन्ध्यादीप नमोऽस्तुते शुभं कुरु त्वं कल्याणम् आरोग्यं धनसम्पदः शुभं कुरु त्वं कल्याणम् आरोग्यं धनसम्पदः. ಸೊಲ್ಮೆಲು ಮಾತಾ ದಿವ್ಯ ಪಾದಾರವಿಂದಗೆ ಗುರುಪೂಜೆ ಸಂಭವಗೊಂಡು ಬಂದಿನ ಆಶೀರ್ವಾದ ಆ ಗುರುಕುಲ ಪೌರ್ಣಿಮೆಗಳ ಪ್ರೀತಿದ ಭಕ್ತಿ ಆ ಗುರುಕುಲ ಮಿತ್ರ ಆಶಯದೊಟ್ಟಿಗೆ ಗುರುಪೂಜೆ ಮತ್ತು गुरु ब्रह्मा गुरु विष्णु गुरुदेव महेश्वर गुरु साक्षाತ್ ಪರಬ್ರಹ್ಮ ತತ್ವದ ಹೊರಗೆ ಆ ಗುರುವರಿಯ ಆಶೀರ್ವಾದ ಮಾತನ ಕೊಂದು ಮತ್ತು ಗುರು ಪೂಜೆಯ ಪರಮ ಎಂಕಲಗೆ ಇನಿತ ಈ ಕಾರ್ಯಕ್ರಮ ಗೊತ್ತಿಕ್ಕನ ಭಾಗ್ಯ ಹೇಮಚಂದ್ರರೇ ಒಂಜಿ ಕಾಲೋಡು ನಮ್ಮ ಶೋಷಣೆಗೊಳಗಾದು ನಂಗೆ ವಿದ್ಯೆ ಇಜ್ಜಿ ನಂಗೆ ಓಲ ಪೋನ ನಂಗೆ ಒಂಜಿ ರೀತಿದ ಆ ಒಂಜಿ ಅವಹೇಳನದ ಪಾತ್ರೆ ಇತ್ತಂಡು ಆ ಕಾಲವು ನಮ್ಮ ಕುಲಕು ಭಗವಾನ್ ಭಾಸ್ಕರ ಉದಿತಿ ಬತ್ತಿ ಲೆಕ್ಕ ನಂಕೊಂಜಿ ನಮ್ಮ ಸಮಾಜ ಸುಧಾರಣೆ ಪಡೆದು ನಮ್ಮ ಹಿರಿಯಾಕ್ಲನ ಧರ್ಮ ತತ್ವನಿಷ್ಠೆ ನಿಷ್ಠೆಡು ಮನ್ಪಂಜಿನ ಕಾರ್ಯಕರ್ತವ್ಯ ಬುಕ್ಕೋಗು ಬೋಡಾದ ತನ್ನ ಜೀವನವನ್ನು ಅರ್ಪಣೆ ಮಾಡ್ತಂಜಿನ ಏತೋ ಒಂದು ನಿದರ್ಶನಗಳುಂಡು ಅಂಚಾದು ಆ ಪುಣ್ಯದ ಬಲೊಡ್ದಾದು ನಮ್ಮ ಕತ್ತಲೆದ ಬಾನೊಡಂಜಿ ಪುಣ್ಯಮೆದ ಚಂದ್ರಲೇಖ ಉದೀಪತ್ತಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಸಂದೇಶನು ನಮ್ಮ ಪಾಲನೆ ಮಲ್ತೊಂದು ಬತ್ತ ಇನ್ನು ವಿದ್ಯಾವಂತರುಳ್ಳಿರಿ ಬುದ್ಧಿವಂತರುಳ್ಳಿರಿ ನಮ್ಮ ಸಮಾಜಡು ಗುರುಕುಲ ದಾನೆ ಬಂತೇರಿ ಬಂಡ ನಿಖಿಲ ಸಂಘಟನೆ ಆಲಿ ವಿದ್ಯಾವಂತರೇ ಆಲಿ ದಾನೆ ನಂಗೆ ಮುಂದೆ ತುಂಬ ಪೋಯಾರ ಆ ಪೂಜಿ ಇದು ನಮ್ಮ ಪಿರ ಉಂತಿನಡೆ ಪಿರ ಉರಿಯೊಂದೇ ಪೋಯ ಎಂಕ್ಲು ಎಲ್ಲಿಯಪ್ಪನಗ
ಓಲು ಪೊಂಡಲ ಪಿರ ಉಂತೊಂತ ದಾಯ ಪಂಡ ಅಲ್ಪರ್ದು ಎದಿರಿದು ನೋಕು ಬೇರು ನೋಕುಂಡೆ ನಮ್ಮ ಊರ್ವ ನಮ್ಮನ್ನು ಜೋರು ಮಲ್ಪೇರಿಂದ ಒಂಜಿ ಭಯ ಇತ್ತಿನ ಬೋಡಿ ಇತ್ತಂಡಿ ಇನಿ ಅವೇ ಸಮಾಜಡು ನಮ್ಮ ಇನಿ ದುಮ್ಮುಂದಿನ ಏರ್ಲ ನೋಕು ಜೇರಿ ದಾಯ ಪಂಡ ನಮ್ಮ ಒಂಚೂರು ಕಲ್ತಿದ ಆ ಧೈರ್ಯ ನಂಕೊಂಡು ಬಂಧುಗಳೇ ವಿದ್ಯೆಡು ಬುದ್ಧಿ ಉಂಡು ಆ ಬುದ್ಧಿ ವಿಶೇಷವಾದ ವಿಕೃತಾಯರವಲ್ಲಿ ಅವು ಸುಕೃತಾವಡು ನಾಡ ಹಿರಿಯಾಕ್ಲ ಆಶೀರ್ವಾದ ಪಡು ಏತೋ ಜನಕ್ಲೇನು ನಮ್ಮ ಪ್ರಾಸ್ತಾವಿಕ ಮಲ್ತಿನ ಕೃಷ್ಣರು ಪಂಡೇರಿ ಏತೋ ಗಣ್ಯರಿ ವೇದಿಕೆಯುಳ್ಳೇರಿ ಅಕ್ಲ ಪೂರ ಸುಕೃತ ಮಲ್ತಿನ ಅಕ್ಲಿಗೆ ಅಕ್ಲನ ಪಾತ್ರೆ ಮೂಲಕೇನ ಅಕ್ಲನ ವಿಷಯನ ಬಂದಾಗ ನಮ್ಮ ಸಮಾಜ ಇಂಚಿನ ಬಂಧುಗಳು ಉಳ್ಳೆರ ಅಂದು ನಂಗೆ ಆಪುಂಡು ದಾಯ ಪಂಡ ನಮ್ಮ ಗೂವೆಲ್ಡಿತ್ತಿನ ಕಪ್ಪೆ ಆದಿತ್ತು ಒಂಜಿ ಕಾಲಡು ನಮ್ಮ ಪ್ರಪಂಚನ ತೂನಗ ನಮ್ಮ ಸಮಾಜಡು ಏತ ಪುಣ್ಯಪುರುಷರುಳ್ಳೇರಿ ಏತೋ ರೀತಿದ ವಿದ್ಯಾವಂತರುಳ್ಳೇರಿ ಬುದ್ಧಿವಂತರುಳ್ಳೇರಿ ಕೋಟ್ಯಾಧೀಶ್ವರನಗಳು ಶ್ರೀಮಂತರುಳ್ಳೇರಿ ನಮ್ಮ ಇನ್ನು ಮಾತ್ರ ತಿರಿಯೋಣ ಜಾ ನಮ್ಮ ಇಲ್ಲಿದವಳ ಇದನ್ನು ಮಾತ್ರ ತಿರಿಯೋಣ ಬಾ ಐಕ್ಯಪಡಾದ ಇಂಚಿನ ಸಂಘಟನೆಗಳು ಈ ಕಾಲೋಡು ಅಗತ್ಯ ಉಂಡು ನಮ್ಮ ವಿಷಯನ ತೆರೆದು ನಮ್ಮ ಹಿರಿಯಾಕ್ಲು ಪೆರಿಯಾಕ್ಲು ಮಾತ್ರ ಸೇರಿದು ಆ ಕಾಲೋಡು ಡಿ ಕಟ್ಟೆಮಾರನ ವಿಷಯ ಪಂಡೇರಿ ಅವು ಸರಿ ದಾಯ ಪಂಡಾರು ಏತೋ ಕಾಲಗುದುಂಬ ಇಂಕ ಪರಿಚಯ ಆಯ್ನಾರು ಆರ್ನ ಈ ಪ್ರಾಯದೊಂಜಿ ಚಟುವಟಿಕೆ ಮೆಚ್ಚೋಡಾಯನ ಅಂಚೆನೆ ಮಾತ ಬಂಧುಗಳ ಈ ತುಳುನಾಡಿದ ಮಾತ ಬಂಧುಗಳ ನಮ್ಮ ಸಂಘಟನೆಗೆ ಶ್ರಮವಹಿಸಂಡ ಅವು ಕಾರ್ಯ ಆಪುಂಡು ಶ್ರೀಯುತ ಚಂದ್ರಾಸೂರ್ಯನರ ಎಂಕಲ್ನ ಸಮಾಜ ಸಂಘದ ಬಿಲ್ಲವ ಸಂಘದ ಅಧ್ಯಕ್ಷರು ಆರು ಅಧ್ಯಕ್ಷರಾನಗ ಬಂಡಿರಿ ಅನ್ನೊಂದು ಆಲೋಚನೆ ಮಾಡ್ತೀವಿ ಸ್ವಾಮಿ ಇಲ್ಲ ಅವು ಕೈಗುಂಡ ಇಜ್ಜ ದಾನ ಪುಂಡ ಅಂಚನ ಅಂದು ಭಾರಿ ಮೆಲ್ಲಡಿ ಪಂಡೊಂತೀರಿ ಯಾ ಪಂಡೆ ನಮ್ಮ ಸಮಾಜಡು ಇನ್ನು ಇಂಚ ಬಂಡ ಎಡ್ಡೆದಿನಕ್ಳು ಕೊರುಪುನಕ್ಳು ಉಳ್ಳೇರಿ ಅಕಲ ನಮ್ಮ ಪಾತ್ರೆ ನೋಟ್ರುಳ್ಳಾಯನೆ ನಮ್ಮ ಕಾರ್ಯನ ಮುಂದುವರಿಸಂದಾಂಡ ಆ ಕಾರ್ಯ ಬೇಗ ಆಪುಣದು ಅಂಚೆನಿ ಶಿಲಾನ್ಯಾಸಗೂ ಪೋತೆ ಮುರಣಿ ಐತ ಭಾರಿ ಒಂಜಿ ಗೌಜಿಡಿ ಐತ ಒಂಜಿ ಶುಭ ಉದ್ಘಾಟನೆ ಆತಂಡಿ ಅವು ನಮ್ಮರದು ಮಲ್ಪಣಂಚಿನ ಕೆಲಸ ನಮ್ಮ ಆವಾನ ಜಿಜ್ಞಾಸೆಡುಗಳನ್ನಾಂಡ ವಾ ಕೆಲಸ ಆಯರೆಜ್ಜಿನ ಒಂದು ವಿಷಯನೂ ನಮ್ಗೆ ಅನುಭವ ಆತಂಡಿ ಬಂದುಲೆ ನಮ್ಮ ಶೋಷಣೆಗಳಾದ ಕಾಲಡು ನಮ್ಮ ಹಿರಿಯಾಕ್ಲಿ ಏತು ನೊಂದುದೇರಿ ಏತು ಬೆಂದುದೇರಿ ಬನ್ನುವ ವಿಷಯ ನಂಗೆ ಐನು ತಿರಿಯೊಣ್ಣಂಜಿನ ಕೂಡ ಅವಕಾಶ ಇಜ್ಜಿ ನಮ್ಮ ಐನಿ ಸುದೃಢ ಸಮಾಜದ ಒಂಜಿ ಆ ಒಂಜಿ ಪರದೆರಿ ತೂಂಡ ನಂಗೆ ಮಾತ ಈ ಕಾಲದ ಒಂಜಿ ಅವಕಾಶ ನಮ್ಮ ತಿರಿಯೊಣ್ಣಂಚಿನ ಸಂದರ್ಭ ಉಂಡು ಇನಿ ಹೆಚ್ಚ ಪಾತ್ರೆನಂಚಿನ ಅವಕಾಶನು ನಮ್ಮ ಪಡೆಯೊಂದು ಬೈ ಜಾಬಂಡ ಮಧ್ಯಾಹ್ನದ ಹೊರತು ಮಲ್ಲ ಹಿರಿಯಾಕ್ಳುಳ್ಳೇರಿ ಗಣ್ಯರುಳ್ಳೇರಿ ಬಿನ್ನೇರುಳ್ಳೇರಿ ಅಕ್ಲು ಪುರ ಪಾತ್ರೆಡು ಅವಕಾಶ ಎಂಕ್ಲು ಕುರುಡು ಎಂಕ್ಲು ಉದಿಪ್ಪನ ತುಡರು ಉದಿಪ್ಪನ ಮಲ್ತ ಅಂಚೆನಿ ನಮ್ಮ ಲೇಸಿದ ಕಟ್ಟೆಲೆದ ಪ್ರಕಾರ ಆ ಒಂಜಿ ತಾರೆದ ಪಿಂಗಾರನು ಉದಿಪ್ಪನ ಮಲ್ತ ಅಂಚೆನಿ ಮಾತೆರೆಗಳ ನಮ್ಮ ಒಂಜಿ ಸಂದೇಶದಾನದ ಪಂಡ ಗುರುಕುಲು ಪಂತೇರಿ ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರು ಸರಿ ಜಾತಿ ಮತ ಭೇದ ಇಜ್ಜಿ ಮಾತೆರಲ ನಂಗೆ ಒಂಜೇ ಜಾತಿ ಮಾತೆರಲ ನಮ್ಮ ಸಮತಾವಾದ ಉಪ್ಪೊಡು ಆ ಜಾತಿದಾಯ ಈ ಜಾತಿ ನಮಡ ಬರ್ರೆ ಬಲ್ಲಿ ಒಂಜಿ ಕಾಲಡು ನಂಗೆ ತಿನ್ನು ನಮ್ಮ ಇನ್ನು ಸುಧಾರಿಸು ಬೋತ ನನ್ನ ನಮಡ ಉಪ್ಪೆರೆ ಬಲ್ಲಿ ಆಯ ಒಂಜಿ ಶ್ರೀಮಂತಿ ಮೇವರಿ ದಾಲ ಜನ ಕಡು ಬಡವೆ ಐಟ್ಲ ಕಡು ಬಡವೆ ಅವು ನೇರ ತೊಂದರೆ ಆಪಜಿದೆ ಕಾಲೋಡು ಕಡು ಬಡವೆ ಇರಲ್ಲ ಇಜ್ಜಿ ಆಡ ಕಡು ಬಡವೆ ಎಂದು ನಮ್ಮ ಪನ್ಪ ಆಡದಾದ ಉಂಡು ಒಂದು ಖಂಡಿತವಾದರೆ ನಮ್ಮ ಇನ್ನು ಎನ್ನೆರ ಬಲ್ಲಿ ಮೇಲೆ ಕೀಳಿಂದ ನಮ್ಮ ಸಮಾಜಡು ಎನ್ನೆರ ಬಲ್ಲಿ ಅವು ನಂಗೆ ಕೊಂಜಿ ನಮ್ಮ ಸಮಾಜಡು ಪುಡಂಚಿನ ಒಂಜಿ ಮಲ್ಲ ಪಿಡುಗು ಬಂಡವು ಆ ಮೇಲೆ ಕೀಲಿ ಬಂದ್ಬಿಡಿ ನಮ್ಮ ಬುಡಕ ತೊಲೆ ಬಡ ವಿದ್ಯಾರ್ಥಿನಿಗಳಿಗೆ ನಮ್ಮ ಈ ಸಂಘಟನೆ ಏತೋ ಒಂಜಿ ರೀತಿ ಸಹಕಾರ ಕೊಡ್ತುಂಡು ವಿದ್ಯೆಗೆ ಸಹಕಾರ ಕೊಡ್ತುಂಡು ಮಂಗಲ ಕಾರ್ಯಗೂ ಸಹಕಾರ ಕೊಡ್ತುಂಡು ಅಂಚಾದೆ ನಮ್ಮ ಮೇಲೆ ಕೀಳಿಜ್ಜಿ ಮಾತೆರೆಗಳ ಲೋಕಗೂ ಬೊಲ್ಪು ಕೊರಪುನ ಸೂರ್ಯ ಎತ್ತಿನ ನಮ್ಮ ಇಲ್ಲಲ್ಲಿ ಬೊಲ್ಪು ತೋಜೋಡು ನಾನೊಂಜಿ ಬೊಲ್ಪು ಬೊತ್ತಾವಡು ಆತನ ಒಂಜಿ ದೀಪ ಬೊತ್ತಾವಡು ಅಂಚನೆ ಈ ಸಂಘಟನೆ ಯುವ ಸಂಘಟನೆ ಅಂಚನೆ ಯುವತಿ ಸಂಘಟನೆ ಇನ್ನು ಮಾತ ಸೇರಿದ ಮಲ್ಪಂಜಿನ ಕರ್ತವ್ಯ ಎಡ್ಡೆ ಕರ್ತವ್ಯನ ಮಲ್ತೊಂದುಂಡು ದೊಂಬುಗಳ ಯುವ ಶಕ್ತಿ ಅವು ಉಂತಿನ ನೀರಾಯಿರಲಿ ಪರಪ್ಪನ ನೀರಾವಳಿಗೆ ಉಂತಿನ ನೀರಾಂಡ ಉಂತಿನ ಉಳಿಪುಂಡು ಪರಪ್ಪನ ನೀರಾಂಡ ಆಪೇಕೆ ಇಪ್ಪೇಕೆ ಅವು ಪದರಿದು ಫಸಲದಿಂದ ಕೊರಪುಂಡು ಬರಿತ ಸಾಲಡು ಪೂರ ಅಂಚ ಯುವ ಶಕ್ತಿ ಇಂಚಿನ ಎಡ್ಡೆ ಸಂಘಟನೆಗೆ ಧರ್ಮ ಕಾರ್ಯಗಳಿಗೂ ಆಶ್ರಿತರನ ರಕ್ಷಣೆಗೆ ಎಂಚಿನ ಆಪತ್ತು ನಾಡಿ ದಾವಿಸಾದ ಅಲ್ಪ ಬಡಾಪಂಜಿನ ಕರ್ತವ್ಯನ ಮಲ್ತನಾಡಿಗೆ ಆ ಯುವ ಶಕ್ತಿಗೊಂಜಿ ಬೊಕ್ಕಾತು ಮಲ್ಪನಂಜಿನ ಬಲ ತಿಕ್ಕೊಂಡು ಹಿರಿಯಾಕಲನ ಆಶೀರ್ವಾದ ತಿಕ್ಕೊಂಡು ಗುರುದೇವನ ಆಶೀರ್ವಾದ ತಿಕ್ಕೊಂಡು ಅಂಚಾದ ಯುವ ಶಕ್ತಿ ನನಾತ್ ಸಂಘಟನೆ ಅವಡು ಯುವಕರಿನ ಸಂಖ್ಯೆ ಅಧಿಕವಾದ ನನಂಜಿ ಕಾರ್ಯಗೂ ತೋಜಾಡಿ ಅಂಜನಿ ದುಂಬಾಪನಂಚಿನ
ಭವನ ಅವು ಆಯ್ನಾತ್ ಶೀಘ್ರ ಆವಡ ಈಗ ಗುರುಕುಲನ ಪೂರ್ಣಾಶೀರ್ವಾದ ತಿಕ್ಕಡಿ ನಮ್ಮ ಸ್ಥಳದ ಯೋಳನ ಪೂರ್ಣ ಅನುಗ್ರಹ ಉಪ್ಪಡೆಂದು ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ಸಮಾಜ ಸದೃಢಾವಡು ಲೋಕೋಡು ಮಾತಿರಲ ಪ್ರೀತಿ ವಿಶ್ವಾಸದ ಅನ್ಯೋನ್ಯ ಪ್ರೀತಿ ಭಾವದ ಸೆಲೆ ಉಂಡಾವಡು ಪಂಡದು ಪ್ರಾರ್ಥನೆ ಮಲ್ತೊಂದು ಎನ್ನರಡ್ಡು ಪಾತಿರನು ಗುರು ಚರಣಗೆ ಅರ್ಪಿತ ಮಲ್ತೊಂದು ಚಾಮುಂಡೇಶ್ವರನ ಪಾದಗೂ ಸ್ಮರಣೆ ಮಲ್ಪೆ ಮಾತೆರೆಗಳ ಸಂಘಟನೆದ ಮಾತ ಬಂಧುಗಳಿಗಳ ಅಧ್ಯಕ್ಷರಿಗಾವಡು ಪದಾಧಿಕಾರಿಗಳಿಗಾವಡು ಸದಸ್ಯರಿಗಾವಡು ಸಾಧಾರಣ ಕಾಸರಗೋಡು ಉಳ್ಳಾಲ ಮಟ್ಟ ಅತೆ ಈ ಸಂಘಟನೆದ ವ್ಯಾಪ್ತಿ ಕಾಸರಗೋಡು ಕುಂಬಳೆ ಉಪ್ಪಳ ಕುಂಜತ್ತೂರು ಮುಲ್ಪದ ಮಾತ ಸಮಾಜದ ಬಂಧುಗಳಿಗಳ ಎನ್ನ ಸೊಲ್ಮೆ ಸಂದ ಒಂದು ಎನ್ನ ರಡ್ಡು ಪಾತ್ರನು ಗುರು ಚರಣಗಳ ಅಪ್ಪೆನ ಪಾದಗಳು ಅರ್ಪಿತ ಮಲ್ಪೆ ನಿಕ್ಲಿಗೆ ದೇವರನ್ನು ನೆನಪೆರೆ ದೇವರನ್ನ ಮೂರ್ತಿನ ತುಯ್ಯರೆ ದೇವಸ್ಥಾನಕ್ಕೆ ಪೋಯರೆ ಪಗ್ಗೆರೆ ನಿಕ್ಲಿಗೆ ಅವಕಾಶ ಕೊರ್ಜರ್ನಲ್ಲ ಅವಕಾಶ ಮಂಚಿತರ ನಿಕ್ಲು ಆಯರ್ನಾಡಲ್ಲ ನಿಕ್ಲು ದಾನ ಅಕ್ಲ ಬಿತ್ತು ದ್ವೇಷ ಸಾಧನೆ ಮಾಡ್ಕೊಡ್ಚಿ ಅಕ್ಲಾತಿಗೆ ಬಿಡ್ಲಿ ಅಕ್ಲ ದೇವ್ರ ಅಕ್ಲಿಗೆ ಉಪ್ಪಾಡು ನಿಕ್ಲಿಗೆ ಯಾನು ಈಶ್ವರ ಅಂತ ಪನ್ನಕ್ಕೆ ಒಂದು ಅತ್ಯಂತ ಸರಳ ದೇವರು ಶಿವಲಿಂಗ ಅವೇನು ಯಾನು ನಿಕ್ಲು ಸ್ಥಾಪನೆ ಮತ್ತು ಕೊರ್ಪೆ ಆ ದೇವಸ್ಥಾನ ಅವು ನಿಖಲ್ನ ದೇವಸ್ಥಾನ ನಿಖಲು ಮಾತ್ರ ನಿಖಲು ಒಟ್ಟಿಗೊಪ್ಪನ ಇತರ ಹಿಂದುಳಿದ ವರ್ಗದ ಉಪ್ಪೆರಲ ದಲಿತರಿಗಳು ಮಾತೆಗಳು ಸಮಾನವಾದ ಆ ದೇವಸ್ಥಾನಡು ಪ್ರವೇಶ ಮಂತದ್ದು ಆ ಶಿವಗೆ ಪ್ರಾರ್ಥನೆ ಮಾಡ್ಪಚ್ಚಿ ಅವಕಾಶ ಕೊರ್ಪುನಂಚಿನ ವ್ಯವಸ್ಥೆ ಯಾನು ಬಂತು ಕೊರ್ಪೆ ಸುಮಾರು 57 ದೇವಸ್ಥಾನವನ್ನು ಎಲ್ಲಿಲ್ಲ ಆ ಕಾಲುಡು ಕೆಂಪುಗಲ್ಲದ ಮಂಡದ ಗೋಡೆ ಆಯ್ತ ಮಿತ್ತು ಮಡಲು ತಾರದ ಉಡಿ ಮಡಲನ್ನು ಪಾಡ್ತಾನೆ ಅಂತ ಇಟ್ಟು ಒಂಜಿ ಶಿವಲಿಂಗ ಸ್ಫಟಿಕ ಕಲ್ಲದ ಶಿವಲಿಂಗ ಆ ಶಿವಲಿಂಗ ಕುದ್ರೋಳಿ ದೇವಸ್ಥಾನ ಕೊನೆಗಾರು ಸ್ಥಾಪನೆ ಮಂಚಿನ ದೇವಸ್ಥಾನ 58 ದೇವಸ್ಥಾನವನ್ನು ಸ್ಥಾಪನೆ ಮಂತಿದ್ದಾರೆ ಆ 58 ದೇವಸ್ಥಾನೋಡ್ಲ ಶಿವಲಿಂಗುಡು ಆ ಸ್ಫಟಿಕ ಕಲ್ಲದ ಶಿವಲಿಂಗನು ಆರೇ ತನ್ನ ಕೈಯಾರೆ ಉಳ್ತುದು ಪಥ ಮೈದ ನೇರಳ ಗೊತ್ತಿಜ್ಜಿ ಒಂಜಿ ನಿರ್ದಿಷ್ಟ ಒಂಜಿ ಮುಹೂರ್ತ ಕಾಲುಡು ಆ ಶಿವಲಿಂಗನು ತರ್ಕದ ಪತ್ತದು ಪುಷ್ಕರಿಡು ಸಮೀಪದ ಹೊಳಿಟ್ಟು ಸುದೆಟ್ಟು ಆರು ಮಧ್ಯರಾತ್ರಿದು ಪ್ರಾತ ಸಮಯ ಮುಟ್ಟ ಧ್ಯಾನೋಡು ಐನು ಪತ್ತದ ಒಂದು ಬೊಕ್ಕ ಪ್ರಾತ ಸಮಯ ಕೊನತ್ತದು ದಾನಾ ಒಂಜಿ ವೇದಘೋಷ ಮಂತ್ರಪಠಣ ಇಜ್ಜಂತೆ ಮೌನಡೆ ಧ್ಯಾನೊಡೆ ಕೊನತ್ತು ಸ್ಥಾಪನೆ ಮಂತೇರಿ ಇದು ನಿಖಿಲ ದೇವಸ್ಥಾನ ನಿಖಿಲ ಏನೆಲ್ಲ ಭಯ ಬಿಡ್ಚಿ ನಿಖಲಿಗೆ ಬಟ್ಲನಕ್ಲ ಬಿಡ್ಚಿ ನಿಖಲು ಅಪ್ಪೆ ಕೊರನ ಬಾಸಿರಿ ನಿಖಲು ದೇವರಡ ನಿಖಲ ಹೆಂಚಿನ ನಿವೇದನೆ ಮನ್ಪಲೆ ಅಂತ ಪಂಡೇರು ಬಹುಶಃ ಜನಕ್ಲಿಗೆ ತೃಪ್ತಿ ಸಂಸ್ಕೃತ ಶ್ಲೋಕದ ಮಣಮಣ ಮಂತ್ರ ಕೇಳಿದ ನನಗೆ ತೃಪ್ತಿ ಆಪುಜಿ ಗುರುಕುಲದ್ದು ಹೆಂಚಿನ ಒಂಜಿ ದೇವರಡ ಅನ್ನ ಬಾಸೆಡ ಪಾತ್ರಚ್ಚ ಐಕೊಂಜಿ ಬೊಡ್ಚ ಬಟ್ಟನಕ್ಲು ಐಕ ಬಟ್ಟ ಸರಿ ಅಪ್ಪ ನಿಖಲು ಹೆಂಚಿನ ಅಪೇಕ್ಷೆ ಇತ್ತಂದಟ ನಿಖಲು ಒಂಜಿ ಸಂಸ್ಕಾರ ಇತ್ತಂತ ಕೆಲವು ಜವಣೆಯನ್ನು ಕೊರಲೆ ಅಕ್ಲೇನು ಯಾನು ನಿಗಮ ಆಗಮ ಶಾಸ್ತ್ರಡು ದೇವರಿಗೆ ಮಲ್ಪನಂಚಿನ ಷೋಡಶ ಉಪಚಾರ ಪಂಚಕ್ರಿಯೆ ಮಾತ ಆ ಹೋಮ ಮಲ್ಪನಂಚ ವಿಧಿ ವಿಧಾನ ಅಕ್ಲೆ ಕಲ್ಪದ 3 ವರ್ಷ ಕನಿಷ್ಠ ಅಕ್ಲೇನು ಐಟು ಅಭ್ಯಾಸ ಪರಿಣಿತನ ಬಕ್ಕ ಅಕ್ಲೇನು ಶಾಂತಿ ಲೂಪಂದು ಅಕ್ಲೆಗೆ ಜನಿವಾರ ಪಾಡ್ದು ಬ್ರಹ್ಮೋಪದೇಶ ಬಂತದ್ದು ಅಕ್ಕಲು ತ್ರಿಕಾಲ ಸ್ನಾನ ತ್ರಿಕಾಲ ಮಡಿ ಬದಲಾವಣೆ ಸಾತ್ವಿಕ ಆಹಾರಡು ಆ ದೇವನ ಸೇವೆ ಮನಪೇರೆ ಅನುಮಂತ ಕೊರಿಯರು ಬಹುಶಃ ಇನ್ನು ನಮ್ಮ ಮಾತು ನಂಗೆ ಆತ ಮಾತ್ರ ಇರ್ತಾರೆ ದೇವರೇ ನಿಖಲು ನಮ್ಮದು ಪೋಲೆ ಧರ್ಮದ ಬಗ್ಗೆನೇ ನಿಖಲು ತೆರಿಲೆ ಅದು ಏಪಲ ಪಂತಜೆ ಧರ್ಮದ ಬಗ್ಗೆ ತೆರಿಯರು ಏಪಲ ಪಂತಜೆ ದೇವರು వచ్చి ಶಾಶ್ವತ ಆರು ಪರಮೇಶ್ವರೇ ನಮ್ಗೆ ಮಾತೆರೆಗಳ ಆರು ದೇವರು ಆರು ಒರಿಯೇ ಅದನ್ನು ನಿಖಲು ನಂಬಿಯರನ್ನ ಯಾವನೊಂದು ಈ ಒಂಜಿ ಕಾಲಘಟ್ಟಡು ವಿದ್ಯಾಭ್ಯಾಸಕ್ಕೂ ಅನುವು ತಿಕ್ಕದ್ದೇ ವಿದ್ಯಾಭ್ಯಾಸ ವಂಚಿತರಾದ ನಮ್ಮ ಹಿರಿಯಕ್ಕಳು ಮಾತ ಹೆಬ್ಬೆಟ್ಟು ಗಿರಾಕಿಲ ಆದಿತ್ತೇರು ಈ ಜೋಕುಲು ಹಂಚಾರೆ ಬಲ್ಲಿ ಈ ನಿಖಲ್ನ ಜೋಕುಲು ವಿದ್ಯಾಭ್ಯಾಸ ಮಲ್ಪೋಡು ಅಕ್ಕಲು ಶಾಲೆ ಕಲ್ಪೋಡು ವಿದ್ಯಾಭ್ಯಾಸ ಪಡೆಯೋಡು ಒಂಜೇ ಬೆಂಚಿಡು ಮೇಲುವರ್ಗದ ಅಕ್ಕನ ಜೋಕುಲ್ಲ ನಮ್ಮ ಜೋಕುಲ್ಲಾಗಿಲ್ಲ ಒಂಜೇ ಬೆಂಚಿನ ಕುಲಿಯರ ಅವಕಾಶ ಇಜ್ಜಾಡು ಆ ಸಂದರ್ಭಡು ಆರು ಸಾಧಾರಣ 200 ಚಿಲ್ಲರೆ ಶಾಲೆ ಸ್ಥಾಪನೆ ಮಂತೇರು ಮಲಯಾಳಿ ಶಾಲೆ ಉದ್ದಗಲುಗು ಕೇರಳದ ಉದ್ದಗಲುಗು ಶಾಲೆ ಸ್ಥಾಪನೆ ಅಂತಂದು ನಿಖಲ ಶಾಲೆ ನಿಖಲು ನೆಟ್ಟು ಮುಕ್ತವಾದ ಏನೆಲ್ಲ ಭಯ ಜೊತೆ ಈ ಮೂಲ ನಿಖಲು ಬರೋ ಕಲ್ಪೋಲಿ ಈ ಶಾಲೆಯಲ್ಲಿ ಆರು ದಾನೆ ಬಂತೇರು ಒಂಜಿ ಸಬ್ಜೆಕ್ಟ್ ಇಂಗ್ಲೀಷ್ ದಾಯಗ್ ಈ ಯುಗ ಕಾಲಘಟ್ಟಡು
ಪಾಶ್ಚಾತ್ಯ ದೇಶದೋಡು ಬೇತೆ ಬೇತೆ ಸಂಶೋಧನೆ ಹಾಕೊಂಡು ಬೇತೆ ಬೇತೆ ವೈಜ್ಞಾನಿಕ ಸಂಶೋಧನೆ ಹಾಕೊಂಡು ಐನ ನಿಕ್ಲು ಕಲ್ಪೊಡ್ದ ನಿಕ್ಲು ಇಂಗ್ಲೀಷ್ ಬರೋಡು ಆ ಇಂಗ್ಲೀಷ್ ಸಬ್ಜೆಕ್ಟನ್ನ ಒಂಜಿ ಶಾಲೆಯಲ್ಲಿ ಸ್ಥಾಪನೆ ಮಾಡ್ತಿರಾರು ಬಹುಶಃ ಅರ್ನ ಒಂಜೇ ಇದು ಸಂಘಟನೆಲ್ಲ ನಿಕ್ಲೆಡ ಭಿನ್ನತೆ ಬುಡ್ಚಿ ಒರೆ ನಿಕ್ಲೆಡ ಒಂಜಿ ಕಿಚ್ಚಾಟ ಮಸ್ಸಾರ ಓ ಬುಡ್ಚಿ ನಿಕ್ಲು ಸಂಘಟನೆ ಆದ ಸಂಘಟನೆಯೊಟ್ಟಿಗೆ ನಿಕ್ಲು ಉಪ್ಪುಲೆ ನಿಕ್ಲು ಸಂಘಟಿತರ ನಿಕ್ಲಿಗೆ ಶಕ್ತಿ ಬರ್ಪುಡು ನಿಕ್ಲೆಡ ಸಂಘಟಿತರ ಆಲಯ ಪಂಡೇರು ಅಂಚನೆ ಅವೇ ಸಮಾನ ಮಟ್ಟೋಡು ಆರು ವಿದ್ಯಾಭ್ಯಾಸ ನಿಕ್ಲಿಗೆ ಶಿಕ್ಷಣನೇ ನಿಕ್ಲಿಗೆ ಆದ್ಯತೆ ನಿಕ್ಲಿಗೆ ಶಿಕ್ಷಣ ಕಲ್ತು ನಿಕ್ಲು ಇವ ವಿದ್ಯಾಭ್ಯಾಸ ವಂಚಿತರಾಂಡ ನಿಕ್ಲು ಜೋಕ್ಲು ಅಂಚಾರ ಬಲ್ಲಿ ನಿಕ್ಲು ಆ ಜೋಕ್ಲೇನು ವಿದ್ಯಾಭ್ಯಾಸ ಮನ್ಪುಲಕ ಅವಕಾಶ ಮಂತು ಕೋರ್ಲೆ ಪಂದ ಐನು ಸಾಧನೆ ಮಂತೀರಿ ಬಹುಶಃ ಯಾನು ದಾದನ ಇಂಕ ಗುರುಕುಲು ಎನ್ನ ತರೆಟ್ಟು ಒಂಜಿ ರೀತಿದ ಒಂಜಿ ಇಂಕು ಬೋಧನೆ ಕೊರಿಯರು ಪೋಲ ಇನ್ನ ಜನಕ್ಕಳು ಅತ್ಯಂತ ನಿಷ್ಕಷ್ಟ ಬಾಳ್ವೆ ಮತ್ತು ಪ್ರದೇಶದಲ್ಲಿ ಪೋದು ಈ ಶಿಕ್ಷಣದ ಬಗ್ಗೆ ಆದ್ಯತೆದ ಬಗ್ಗೆ ಮತ್ತು ಪ್ರಚಾರ ಮನ್ಪುಲ ಯಾನು ಕಾಸರಗೋಡು ಜಿಲ್ಲೆಡು ಕೃಷ್ಣಂಡೆ ಪನ್ಪೇರು ಆ ಮಟ್ಟುಡು ಯಾನು ದಾಲ ಆತುಜಿ ಆಂಡ ಇಂಕ ದಾದನ ಒಂದು ಆಸೆ ಏನ ಜನಕ್ಕಳು ಒಟ್ಟಾವಡು ಒಟ್ಟು ಅದು ಸಂಘಟಿತರಾವಡು ಆರು ಹೆಚ್ಚಿನ ಪಾತ್ರೆ ಪಡ್ಡಿರು ಶಿಕ್ಷಣದ ಆದ್ಯತೆಗೆ ಹೆಚ್ಚಿನ ಮಾತ ಯಾನು ಎಂಕುಲು ಮಂತದುಲ್ಲ ಅಂಚನೆ ಈ ಘಟ್ಟದ ಮಿತ್ತು ಪೋಯರ್ ದಂಡ ಚಿಕ್ಕಮಂಗ್ಳೂರು ಜಿಲ್ಲೆಡು 14 ಸಂಘಲುಲ್ಲ ಐಟು ಒಂಜಿ 4 ಸಂಘಲು ದುಬ್ಬಿತ್ತ ಬೊಕ್ಕ 16 ಸಂಘಲು ಯಾನೇ ಪೋತಲ್ಪ ಕಟ್ಟೆ ಕಾ ಐಟು 90% ಶೇಕಡ 90-95% ಕಾಪಿ ತೋಪುಡು ಬೆನ್ಪುನಂಚಿನ ಕೂಲಿ ಕಾರ್ಮಿಕರು ಆ ಕಂಡನಿಲ್ಲ ಬೊಡದಿಲ್ಲ ನಡ್ಲ ಅವಳು ಶಿಕ್ಷಣದ ಬಗ್ಗೆ ದಾನಾ ಒಂಜಿ ವಿಶೇಷ ಕಾಳಜಿ ಇಜ್ಜಾಂಡು ದಾದಾಂಡ ಒಂಜಿ ದೊರೆ ಕಂಪನಿ ಬನ್ಪೇರು ಮಲ್ಲ ಕಾಫಿ ತೋಟದ ದೊರೆ ಕಂಪನಿ ಅವಳು ಆ ಮಲ್ಲ ಒಂಜಿ 1,000 ಎಕರೆದ ಕಾಫಿ ತೋಟರು ಒಂಜಿ ಎಲಿಮೆಂಟ್ರಿ ಶಾಲೆ ಅವು ಸಾಧ್ಯ ಆತು ಜೋಕ್ಲಲ್ಪ ಎಲಿಮೆಂಟ್ರಿ ಶಾಲೆ 5 ಮಿತ್ತು ಯಾನು ಓಲಾಣಲ್ಲ ಪೋಯ್ನಲ್ಪ ಯಾನು ಕೇಂಡ ತುಕ ಈ ಅಪ್ಪೆನಕ್ಕಲು ಎನ್ನ ಮಿಗಿದಿನಕ್ಕಲು ಮತ್ತು ಒಳ್ಳೆಯ ನಿಕ್ಕಲು ಎನ್ನ ಬಾಲೆ SSLC ಕಲ್ದಲು ಎನ್ನ ಬಾಲೆ SSLC ಮಿತ್ತು PUC ಕಲ್ದಲು ಎನ್ನ ಬಾಲೆ ಪದವಿ ಪಡೆತಡು ಪನ್ಪುನಕ್ಲಿತ ಕೈದೆರ್ಪುಲೆ ಕನಿಷ್ಠ 10-12 ಕೈ ಪೋಪುಡು ಎನ್ನ ಮಗಲು SSLC ಕಲ್ದಲು ದುಬ್ಬು ಕಲ್ಪನೆ ಎಂಕ್ಲಿಗೆ ಆತಜಿ ದೂರ ಕಳ್ಪಡು ಎಂಕ್ಲಿಡ ಮತ್ತು ಕಷ್ಟ ಉಂಡು ಈ ಒಂಜಿ ಹಿನ್ನೆಲೆಡು ಯಾನು ಈ ಎನ್ನ ಮಿತ್ರೆ ಕೃಷ್ಣನಡ ಪಂಡೆ ನಮ್ಮ ಮುಲ್ಪ ಒಂಜಿ ಹೊಸತನ ಮುಲ್ಪ ಕಲ್ಪನೆ ಮನ್ಪೊಡು ಪ್ರತಿಭಾನ್ವಿತ ಬಾಲೆ ಅವು ಏರೇ ಉಪ್ಪಡು ಆಣು ಉಪ್ಪಡು ಪೊಣ್ಣು ಉಪ್ಪಡು ಅವಿನ ನಮ್ಮ ಸಂಸ್ಕೃತಿ ನಮ್ಮ ಸತ್ಕಾರ ಮನ್ಪೊಡು ಆ ಬಾಲೆಗೆ ನಮ್ಮ ಒಂಜಿ ಬಾಕಿ ದಕ್ಲೆಗ್ಲ ಅವು ದಾರಿದೀಪ ಅವಡು ಯಾನ್ನ ಅಂಚನೆ ಕಲ್ಪೋಡು ಹಾಲು ಕಲ್ತಲ್ಲ ಅದನ್ನ ಆಯ ಕಲ್ತೆ ಆಯಗ ಅಲ್ಲಿಗೆ ಬಂಗಾರದ ಮೆಡಲ್ ತಿಕ್ಕೊಂಡು ಆಯಗ ಬಂಗಾರದ ಮೆಡಲ್ ತಿಕ್ಕೊಂಡು ಏಕ್ಲ ತಿಕ್ಕೊಂಡು ಕಲ್ಪೋಡು ಬರ್ಪಣ ಒಂಜಿ ಹೊಸತನ ಅಕ್ಲ ಒಂದಿಟ್ಟು ಬರೋಡು ಬರ್ಪಣ ಅಂದಿಟ್ಟು ಆತ್ಮಸ್ಥೈರ್ಯ ತುಂಬ ನಚ್ಚಿರೋದಿತ್ತು ಒಂಜಿ ತುಂಬಂತಂಡು ಘಟ್ಟದ ಮಿತ್ತು ಯಾನು ಸಾಮಾನ್ಯ ಒಂಜಿ ಇಡೀ ಕಾಸರಗೋಡು ಜಿಲ್ಲೆ ದಕ್ಷಿಣ ಜಿಲ್ಲೆ ಉಡುಪಿ ಜಿಲ್ಲೆ ಚಿಕ್ಕಮಗಳೂರು ಹಾಸನ ಮಡಿಕೇರಿ ಯಾನಿಂಚಿಪ್ಪ ಮಡಿಕೇರಿ ಜಿಲ್ಲೆದ ಯಾನು ಹಾಸನ ಜಿಲ್ಲೆದ ಸಕಲೇಶ್ಪುರ ತಾಲೂಕದ ಒಂಜಿ ಕುಗ್ರಾಮ ನೂದೆಟ್ಟು 25% ಕಾಫಿ ತೋಟರು ಬೆರ್ಪುನಕ್ಲ ಆ ಪ್ರದೇಶಕ್ಕೂ ಯಾನು ಸಂಘ ಉದ್ಘಾಟನೆ ಮನ್ಪರೆ ಪೋದಿತ್ತೆ ಭಾರಿ ಒಂಜಿ ಹಾನುಬಾಳು ಬಂದು ಅವು ಎನ್ನ ಮಿತ್ರೆ ಚಂದ್ರೇಶ್ವರ ಮನ್ಪರೆ ಆ ಜನಕ್ಲಿಗೆ ಪ್ರೀತಿ ಕುಡ್ಲದಕ್ಲು ಎನ್ನ ಜಾತಿ ದಕ್ಲು ಬೈದಿರು ಕಾರು ಬತ್ತನು ಓ ದೇವರೇ ಪ್ರೀತಿ ಅಕ್ಲೆಡ ಇದು ದಾಯಗ ಅಕ್ಲೆಡ ಎಂಕುಲು ಅಲ್ಪ ಪೋಯ್ ನೆಟ್ಟು ಅಕ್ಲಿಗೆ ಅಲ್ಪ ಒಂಜಿ 2 ಪಾತೆರ್ದು ಅಕ್ಲಿಗೆ ಮನಸ್ಸನ್ನು ಒಂಚೂರು ಉಲ್ಲಾಸ ಮಂತ್ ನೆಟ್ಟು ಅಕ್ಲಿಗೆ ಆ ಭಾವನೆ ಬೈದೇನೆ ಮುರಾಣಿ ಕನ್ನಡ ಐತಾರ್ದಾನಿ ಅರೆಹಳ್ಳಿ ಪದ್ದು ಬೇಲೂರು ತಾಲೂಕದ ಕನ್ಯಾಡಿ ಸ್ವಾಮಿಲ್ಲ ಬತ್ತಿತ್ತೇರಿ ಕಾರ್ಯಕ್ರಮ ನಿರಂತರವಾದ ಪೋಪೆಯನ್ನು 54 ಕನಿಷ್ಠ 54 ಸಂಘ ಅವು ಸಕಲೇಶ್ವರ ಅದು ಪೆರ್ಲೆವು ಬಾಳುಪೇಟೆ ಅದು ಪೆರ್ಲೆವು ಭಾಗ್ಯ ಅದು ಪೆರ್ಲೆವು ಓಂಕರವಳ್ಳಿ ಅದು ಪೆರ್ಲೆವು ಅರೆಹಳ್ಳಿ ಅದು ಪೆರ್ಲೆವು ಚೀಕನಹಳ್ಳಿ ಅದು ಪೆರ್ಲೆವು ಗೋಡಿಬೀಡು ಅದು ಪೆರ್ಲೆವು ಹಾನ್ಬಾಳದು ಪೆರ್ಲೆ ಈ ಪಾತ ಪ್ರದೇಶಗಳಿಗೆ ಯಾನು ಭೇಟಿ ವರ್ಷದ ಹೊರ ಅಣ್ಣ ಕೊರ್ಪೇನು ಕೃಷ್ಣನ ಪಡ್ಡೆ ಹೃದಯ ಬನಗ ಯಾನು ಬಸರು ಪೋಡು ಕಾಂಡೆ ಬೇಗಲಕ್ಕದ ಮೀದು ಕೂಲಿದೆಕ್ಕದು ಒಂಜಿ ಕೊಟ್ಟು ಚಾಪರ್ದು ಯಾನು ಬಸ್ ಸ್ಟ್ಯಾಂಡ್ ಪೋಡು ಈ ಚಿಕ್ಕಮಂಗ್ಳೂರ್ದ ನಗರದ ಮೇಕ್ ಪೋಡ್ದಂಡ ಯಾನು KSRTC ಬತ್ತು ಅಲ್ಪ ಎನ್ನ ಇಲ್ಲದು 3 ಕಿಲೋಮೀಟ್ರ್ ಆ ಪುಲ್ಯ ಕಾಂಡೆ ರಿಕ್ಷಾ ತಿಕ್ಕುಜಿ ಬೊಕ್ಕ ಈ ಮೇಟ್ ಶೃಂಗೇರಿ ಇಂಚಿ ಬಾಳೆಹೊನ್ನೂರು ಎನ್ನಾರ್ಪುರ ಜಯಪುರ ಕೊಪ್ಪ ಕಳಸ ಈ ಮೇಕ್ ಪೋಡ್ದಂಡ ಯಾನು ಪ್ರೈವೇಟ್ ಬಸ್ಸು ಪೋಡು ಅವಲ 5:30 ಗಂಟೆದ ಬಸ್ ಬತ್ತೋಡು ಪೋಯೆ ಇನಿ ಮುಟ್ಟೆ ಇಂಕ ಆತು ನನ್ನ ಭವಿಷ್ಯ ಇಂಕ ತೀರಂತ ಸಾಧ್ಯ ಅಜ್ಜಿ ಅಂಡ್ ಎನ್ನ ಆತ್ಮಗೂ ಇಂಕ ಕೊಂಚ ಸಮಾಧಾನ ಉಂಟು ಏನರ್ದು ಆಪನದ ಆದಾಂಡ ಒಂಜಿ ಎಲ್ಲಿ ಮುಟ್ಟದ ಕೆಲಸ ಮಾಡ್ತದೆ
ಇನಿ ಮೂಲು ಈತ ನಿಕ್ಕಲು ಜನ ಸೇರಿದರು ಆ ಕೃಷ್ಣನ್ನೇ ಪಾಪ ಆರು ಒಂಜಿ ತಿಂಗಳು ದಿಂಚ ಆರು ಸಮ ಜೈಜೇರು ಅನ್ನ ಆರೋಗ್ಯ ಆತ ಉತ್ತಮ ಇಜ್ಜಿ ಆಂಡಲ ಈ ನೆತ್ತ ಮಿತ್ತು ಹೋರಾಟ ಮಂತದೇನೆ ಈತು ಪೊರ್ಲದ ಯಾನು ಎಲ್ಲಿಜ್ಜಿ ಈತು ಜನ ಆ ಒಂಜಿ ಶೋಭಾ ಜಾತ್ರೆ ಪೊಂಜೋಲು ಆಂಜೋಲು ಮಾತ ಸೇರಿದ ನಿಕ್ಕಲು ಆ ಒಂಜರೆ ಕಿಲೋಮೀಟರ್ ನಡ್ಕೊಂಡು ಬರ್ತಾರೆ. ಇದು ನಮ್ಮ ಒಂಜಿ ಸಂಘಟನೆದ ಒಂದು ಶಕ್ತಿ. ನಿಕ್ಕಲು ಒಂಜಿ ಉತ್ಸಾಹ ನಿಕ್ಕಲು ತೋಜದ ಕೊಡ್ತಾರೆ. ಇದು ನಿರಂತರ ಒಪ್ಪಡು ನಡ್ತೊಂದು ಬರಡು ನನಾತ ನಿಕ್ಕಲು ಸಂಘಟಿತರಾದ ನಮ್ಮ ಒಟ್ಟಿಗೆ ಉಪ್ಪುಗ ಮೆಗ್ಗಿದೆ ಬಲೆಲಕ್ಕ ಮತ್ತು ಒಟ್ಟಿಗೆ ಉಪ್ಪುಗ ಪಂತ ಪಣದ್ದು ಇನಿ ಈ ಒಂಜಿ ಕಾರ್ಯಕ್ರಮದ ನನ್ನಲ್ಲ ಮಸ್ತ್ ಜನ ನಂಗೆ ಕಾರ್ಯಕ್ರಮ ಉಂಟು ಯಾದಲ್ಲ ನನ್ನ ನಿಜ ಪಾತ್ರೆ ಬೋಪುಜಿ ಬಹುಶಃ ಕೃಷ್ಣಂಡೆ ಮಾತ ವಿವರಣೆ ಪಂಟೇರು ದಾದ ಮೂಲ ನಡತನು ಏಕ್ಲಿ ಹೆಂಚಿನ ಮಾತ ಮಂತೊಂದಿಲ್ಲ ಅಂದು ಬಹುಶಃ ಈ ಪರಂಪರೆ ಮುಗ್ಲ ಮುಂದುವರಿಯೊಂದು ಪೋಡ ಪಂತದ್ದು ಸತ್ಯ ದೇವರಾಯನಿಚ್ಚಿನ ಸತ್ಯದ ರಸುಲಿಗೆ ಸಾಷ್ಟಾಂಗ ಅಡ್ಡ ಬೂರೊಂದು ಭೂಮಿ ಉಂಡಾನಗ ಉಂಡಾಯಿನಂಚಿನ ದೈವ ಕೋಟಿ ಚೆನ್ನಯ್ಯರಿಗೆ ತರೆತಗ್ಗ ಒಂದು ಅಪ್ಪೆ ದೇವಿ ವೈದ್ಯತೆಗೆ ಕೈ ಮುಗಿಯೊಂದು ಅಂಚನೆ ನಮಕ ಮಾತಲ ಎಡ್ಡೆಪ್ಪು ಬಯಕನಂಚಿನ ನಾರಾಯಣ ಗುರುಸ್ವಾಮಿನ ನೆನವರಿಗೆ ಮಂತೊಂದು ವೇದಿಕೆಡು ನಮಕ ಎಡ್ಡೆಪ್ಪುದ ಮದಿಪುಗೊರ್ನ ಸ್ವಾಮೀಜಿನ ಕಾರಮುದ್ದೆಲಿಗೆ ತರೆತಗ್ಗ ಒಂದು ಅಂಚನೆ ವೇದಿಕೆಡು ಮಾಮಲ್ಲ ವೀರೇರು ಸೂರ್ಯರು ಮಾತಿರಲೊಳ್ಳೇರು ಅಕಲ್ನ ಎಡ್ಡೆಪ್ಪುಡು ಎన్ని ತಾತ ದಿನೊಟ್ಟು ಮಂಜೇಶ್ವರದ ಈ ಒಂಜಿ ಪುಣ್ಯದ ಮಣ್ಣಡು 10ನೇ ವರ್ಷಗು ಪಾದಾರ್ಪಣೆ ದಿನ ದೀಪುನಂಚಿನ ಒಂಜಿ ಕಾಲನು ನಮಕ್ ಎತ್ತಾಯಿನಂಚಿನ ಕಟ್ಟೆಮಾರ ಆರೆಲ್ಲ ಶಿವಕೃಪನ್ಲ ಮನಸಾರೆ ನೆನವರಿಗೆ ಮಂತೊಂದು ಅಂಚೆನೆ ವೇದಿಕೆದ ಎದುರುಡುಪ್ಪುನಂಚಿನ ಮಾತಾ ಭಗವತ್ ಬಿನ್ನೆರೆ ಏನೇ ಮಂಜೇಶ್ವರದ ಈ ಒಂಜಿ ಪುಣ್ಯದ ಮಣ್ಣಡು ನಾರಾಯಣ ಗುರುಸ್ವಾಮಿನ ಒಂಜಿ ಸಂದೇಶ ಪತ್ತೊಂದು ಜೋಕುಲು ಕಲ್ಪುನೆಟ್ಟು ಬುದ್ಧಿವಂತರಾದ ಸಮಾಜಗೂ ಎಡ್ಡೆ ಸಾಧನೆ ಮಲ್ಪಡೋದು ಬಂಪುನಂಚಿನ ಅರ್ನೊಂಜಿ ಆಶೀರ್ವಾದವನ್ನು ಪತ್ತೊಂದು ಇನ್ನಿತಾತು ದಿನೋಡು ನಮ್ಮ ಬಡವರಾದಿತ್ತನ ನಾಡಲ ನಮ್ಮ ಜೋಕುಲು ಎಡ್ಡೆಪ್ಪಗೂ ಎಡ್ಡೆ ಸಾದಿಗೆ ಪೋವಡೋದು ಬಂಪುನ ನಿರಂತರವಾಯಿನ ಒಂಜಿ ಕಾಯ ಕಜ್ಜನು ದಿ ಒಂದು ಜೋಕುಲ್ನ ಬೆರಿಪತ್ತೊಂದು ಸರಸ್ವತಿನ ಅನುಗ್ರಹ ಮನ್ಪಾವೊಂದು ಕಲ್ಪುನಂಚಿನ ಪೊರ್ತುಡು ಏನೇ ನಮ್ಮ ಪೊಸೋಟದ ಮಾಮಲ್ಲವಾಯಿನ ಪುಣ್ಯದ ಮಣ್ಣು ದೈವ ದೇವೇರ ನೆಲೆಯಾಯಿನಂಚಿನ ಇನ್ನು ಎಂಕಲ್ನ ಸತ್ಯದ ರಸುಲೆಗೆ ಒಂಜರಂಗೈ ನೀರು ಪತ್ತೆಸಲ್ ಪುರ್ಪಗೊರ್ಪುನಂಚಿನ ಕಾಂಜೇರ್ನ ಮಣ್ಣಿಡ್ದು 1000 ಸಂಖ್ಯೆಡು ಶೋಭಯಾತ್ರೆಡು ಇಲ್ಸೈಡ್ದ ವಾಳ್ಗೆ ಬತ್ತದು ನಾರಾಯಣ ಗುರು ವೇದಿಕೆದಕಲ್ನ ಒಂಜಿ ಮಲ್ಲ ಸಾಧನೆಯನ್ನು ತೋಜಾವನಂಚಿನ ಪೊರ್ತು ನಿಜವಾದಲ್ಲ ಈ ಪೊರ್ತುಡು ಎಂಕಲು ಪಾತೆರ್ನ ಬಲ್ಲಿ ಸಮಯ ಮೀರ್ದು ಪೋತುಂಡು ಆಂಡಲ ಎಡ್ಡೆಪ್ಪುದ ರಡ್ಡು ಪಾತೆರಡು ಪನ್ಪುನಂಚಿನ ಆಸೆ ಈ ವೇದಿಕೆಡು ಎಂಕ್ ಮಸ್ತ್ ಪಾತೆರಡು ಪನ್ಪುನಂಚಿನ ಸಂದೇಶವನ್ನು ಕೊಡ್ನ ಗುರುನಕ್ಲು ಉಳ್ಳೇರು ಅಕಲ್ ನೆದ್ರುಡು ಯಾನ ದಾದಾಂಡಲ ಎಡ್ಡೆಪ್ಪುದ ರಡ್ಡು ಮದಿಪೊಡು ಪನ್ಪುನಂಚಿನ ಆಸೆಡು ಈ ವೇದಿಕೆಡು ಉಂತದೆ ಮಲ್ಲ ಭಾಷಣಗಾರದ ಅಲತ್ತು ಆಂಡಲ ಎನಿತಾತು ದಿನೊಟ್ಟು ಗಟ್ಟಿ ರೆಟ್ಟೆದ ಲಟ್ಟ ಜೀವದ ಬೆಚ್ಚನೆತ್ತಿರದ ಜಕ್ಕಟ ಜವಣೆರೆ ಲತ್ತು ಬಿಮ್ಮದ ಮೆತ್ತನೆ ಪದೆಪುದ ಅಮ್ಮೆ ಮೋರಿ ಮಾಜಂದಿ ಪುರು ಬಾಲೆಡ್ದು ಪರುದಾಂತಿ ಪರಬೇರು ಮುಟ್ಟ ಎಲ್ಯ ಮಲ್ಲ ಕಿನ್ನಿ ಕಿರ್ತಲೆ ಭೇದದಾಂತೆ ಇನ್ನು ನಾರಾಯಣ ಗುರುನ ಸಂದೇಶವನ್ನು ಪತ್ತೊಂದು ನಮ್ಮ ಮಾತಿರ್ಲ ಮೂಲುಲ್ಲ ನನಾತ್ ನಾರಾಯಣ ಗುರುನ ಸಂದೇಶ ನಮಕ್ ಮಾತೆರೆಗಳ ಮಾದರಿಯಾದ ಉಂತಡು ಲೋಕ ಎಡ್ಡೆ ಅವಡು ನಮ್ಮ ನೆನೆತಿನಂಚಿನ ಕಾರ್ಯಗಳೇನು ಮಾತಲ ಎಡ್ಡೆಪ್ಪು ಮಣ್ಪಡೊಂದು ಪಣೊಂದು ಎನ್ನ ರಡ್ಡು ಪಾತೆರ ಮುಗಿಪು ನಮಸ್ಕಾರ. ಎಲ್ಲವ ಸಮಾಜನ ಒಟ್ಟು ಸೇರ್ಸಾಯರೆ ಮನಸ್ಸು ಕೂರ್ನಂಚಿನ ಶ್ರೀಯುತ ಜಯಂತ್ ನಡಬೈಲು ಯುವವಾಹಿನಿ ಕೇಂದ್ರ ಸಮಿತಿ ಕುಡ್ಲದ ಗುರುಕಾರರಾದ ಸಂಘಟನೆ ಮಲ್ದೊಂದು ಇಪ್ಪಿನಾರು ಶ್ರೀಯುತ ಜಯಂತ್ ನಡಬೈಲ ಮೇರೆ ಈ ಒಂಜಿ ದೇಯಿ ಸಂಚಿಕೆದ ಮುಖಪುಟನು ಅನಾವರಣ ಮಲ್ಪೊಡ ಪಣದ ವಿನಂತಿ ಮಲ್ತೊಂದಲ್ಲ. ಬ್ರಹ್ಮಶ್ರೀ ನಾರಾಯಣ ಗುರು ವೇದಿಕೆದ ದಶಮ ಸಂಭ್ರಮದ ಒಟ್ಟಿಗೆ ಚಿನ್ನದ ಪದಕ ಪಡೆದ ಅತ್ಯುತ್ತಮ ಮಾರ್ಕ್ ಪಡೆದ ಹೆಸರಿಸಿಡಿ ಓದುದು ಬನ್ಪೆ ಅಶ್ವಿತಾ ಬೆಜ್ಜ ಡಾಕ್ಟರ್ ಅಪ್ಪು ಕೃಷ್ಣ ಕೆ ಬೆಜ್ಜ ಮೇರೆಗೆ 90% ಮಾರ್ಕ್ ಪಡೆತಾರೆ. ಮೇರೆಗೆ ಚಿನ್ನದ ಪದಕ ಆಯ್ಕೆ ಆದಲ್ಲಿ ಆಯ್ನಾತ ಬೇಕಾ ಮೇರೆ 90% ಮಾರ್ಕ್ ಪಡೆತಾರೆ.
ಮೇರೆಗೆ ಚಿನ್ನದ ಪದಕ ಆಯ್ಕೆ ಆದನಿ. ಮೇರೆ ಕೃಷ್ಣ ಬೆಜ್ಜ ಮೇರನ ಪುತ್ರಿ. ಪ್ರತಿಭಾವಂತ ವಿದ್ಯಾರ್ಥಿಗೆ ನಿಮ್ಮ ಚಪ್ಪಾಳೆಯ ಸದ್ದಿರಲಿ. ಈ ಒಂದು ಪ್ರತಿಭೆ ಇನ್ನಷ್ಟು ಬೆಳಗಲಿ ಎಂಬ ಆಶಯ ನೆಮ್ಮದಿರಲಿ. ಬೇರೆಯವರಿಗೆ ಪ್ರೇರಣಾ ಶಕ್ತಿಯಾಗಿ ಕುಮಾರಿ ಅಶ್ವಿತಾ ಜಿ ಬೆಜ್ಜ ಇವರ ಮಾರ್ಗದರ್ಶನ ಇರಲಿ ಎಂಬ ಆಶಯದೊಂದಿಗೆ ಚಿನ್ನದ ಪದಕ ವಿಜೇತರಾದ ಅಶ್ವಿತಾ ಬೆಜ್ಜ ಇವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದಾರೆ. ಅಂಚೆನೆ ಬೆಳ್ಳಿ ಪದಕ ಆಯ್ಕೆ ಆಯ್ನ ವಿಸ್ಮಿತಾ ಎಂ, ಡಾಕ್ಟರ್ ಅಪ್ಪು ವಿಶ್ವನಾಥ ಎಂ. ವಿಸ್ಮಿತಾ ಅಥವಾ ಊರ್ದ ಪುದಾರ ಕೊಡ್ತಿದ್ದೇನೆ. ವಿಸ್ಮಿತಾ ಎಂ, ಡಾಕ್ಟರ್ ಅಪ್ಪು ವಿಶ್ವನಾಥ ಎಂ 89% ಮಾರ್ಕ್ ಬಡತನ ಬರೋಡು ಕಾರ್ಯಕ್ರಮ ಎಂಕ್ಲ ವರ್ಷದ ಕೊರ್ಪುಣಂಚಿನ ಸ್ಕಾಲರ್ಶಿಪ್ ಪ್ರತಿ ಸಮಿತಿಗಳ ರಡ್ಡಾಟೆ ಜೋಕ್ಲೆ ಕೊರ್ಪುಣಂಚಿನ ವ್ಯವಸ್ಥೆ ಮಂತನೆ ಆಂಡ ಈ ಸರ್ತಿ ಪೂರ ಬತ್ತಿಜಿ ಬತ್ತಿನಕ್ಲ ಪುದರ್ ಓದುವನ್ಪೆ ಚೈತ್ರ ಮಂಗಲ್ಪಾಡಿ ಎಟ್ಟು ಬರಿತೀಜಿ ವೈಶಾಲಿ ಅದೇ ರೀತಿ ಶೋಭಿತಾ ಕುಂಬ್ಳೆ, ಹಿತಾಕ್ಷಿ ಮುಡಿಮಾರು, ಡಾಕ್ಟರ್ ಅಪ್ಪು ಧನಂಜಯ, ಹಿತಾಕ್ಷಿ ಭವಿಷ್ ಕುಂಜತ್ತೂರು, ಭವಿಷ್ ಸೊ ಸೈನ್ಸ್ಡ್ 98% ತಂದು ಇನಿ ಈ ಒಂಜಿ ಚಾವಡಿಡ ಗೌರವದ ತಮ್ಮನ್ನು ಸ್ವೀಕಾರ ಮಾಡ್ತಂದ್ರೆ ನೆಕ್ಸ್ಟ್ಗೆ ಮೆರಿಟ್ ಸೀಟೆಡ್ BDS ಮಲ್ತೊಂದುಲ್ಲೇರು. ಸೊ ಶ್ರೀನಿವಾಸ್ ಕಾಲೇಜ್ಡ್ BDS ಮಂದೊಂದುಲ್ಲೇರು. ಬೇರ್ನ ಒಂಜಿ ಪ್ರೇರಣೆ ನಂಗೆ ಮಾತೆರೆಗಳು ಇಪ್ಪಡ ಮಾತ ವಿದ್ಯಾರ್ಥಿಗಳ ಪ್ರೇರಣಾ ಶಕ್ತಿ ಅದು ಇಪ್ಪಡ ಪನ್ಪಿನ ಆಶಯದೊಟ್ಟಗು ದುಂಬುಗು ಸಮುದಾಯದ ಮಿತ್ ಪ್ರೀತಿ ಇದೆ, ಸಮುದಾಯದ ಮಿತ್ತ ಪ್ರೀತಿ ಇದೆ. ಇನಿ ಅರಸು ಮಂಜುಷ್ನಾರ್ ಕ್ಷೇತ್ರ ಮಾಡಡೆ ಪ್ರಧಾನ ಅರ್ಚಕರಾದ ಪೊರ್ಲುದ ಸೇವೆ ಮಲ್ತೊಂದು ಪೊರ್ಲುದ ತಮ್ಮನ ಬಲ್ಮನದ ಲೇಸ ನಡತೊಂದು ಅರಸು ಮಂಜುಷ್ನಾರ್ ಕ್ಷೇತ್ರದ ದುಂಬುಗು ಶ್ರೀಯುತ ಕೆ ಚಿತ್ತರಂಜನ್ ಚಿತ್ತನ್ನೆ ಮೇರೆಗೆ ಸನ್ಮಾನದ ಲೇಸ ನಡೆತುಂಡು. ವೃತ್ತಿಡ ಪೊಲೀಸ್ ಆದಿತ್ತಲ್ಲ ಸಮುದಾಯದ ಮಿತ್ತು ಪ್ರೀತಿ ಇದೆ, ಸಮುದಾಯದ ಒಂದು ಸಂಘಟನೆ ದುಂಬಗು ಎಂಕಲ್ನ ಮೋಕೆಡ್ಲೆ ಪುಣಂಚಿನ DD ಕಟ್ಟೆಮಾರ್ ದೇವದಾಸ್ ಕಟ್ಟೆಮಾರ್ ಮೇರೆಗೆ ಗೌರವದ ಸನ್ಮಾನ ಲೆಪ್ಪೆರುಂಡು. ರಾಜ್ಯಶಾಸ್ತ್ರಡು ಸ್ನಾತಕೋತ್ತರ ಪದವಿನ ಪಡೆದು ತೋಟಗಾರಿಕಾ ವಿಜ್ಞಾನ ಕ್ಷೇತ್ರಡು ಡಿಪ್ಲೊಮಾ ಪಡೆಯಿನವರು ಬೇರೆ ಉಪನ್ಯಾಸಕರಾದ ಸೇವೆ ಮಲ್ತೊಂದಲ್ಲೇರು. 1976ರಲ್ಲಿ ಬಿಲ್ಲವರ ಯೂನಿಯನ್ ಆಡಳಿತ ಮಂಡಳಿ ಸದಸ್ಯರಾಗಿ ಸಮಾಜದ ಸೇವೆಯನ್ನು ಕಿರಿಯ ವಯಸ್ಸಿನಲ್ಲಿ ಪ್ರಾರಂಭಿಸಿದ ಇವರಿಗೆ 1987ರಲ್ಲಿ
ಯುವ ವಾಹಿನಿ ಎಂಬ ಬಿಲ್ಲವ ಯುವ ಸಂಘಟನೆಯನ್ನ ತನ್ನ 4 ಮಿತ್ರರೊಂದಿಗೆ ಸ್ಥಾಪಿಸಿ ಅದರ ಸಲಹಾ ನಿರ್ದೇಶಕರಾಗಿ ದುಡಿದಿರುವಂಥವರು. 2000ನೇ ಇಸವಿಯಲ್ಲಿ ನಾರಾಯಣಗುರು ಯುವ ವೇದಿಕೆಯನ್ನ ಕಟ್ಟಿ ಬೆಳೆಸಿದವರು. ದಯವಿಟ್ಟು ಅಲ್ಲಿ ಸನ್ಮಾನಿಸುವವರು ಅಲ್ಲಿ ಛಾಯಾಗ್ರಹಣಕ್ಕಾಗಿ ಸ್ವಲ್ಪದ ಜಾಗವನ್ನು ತೆರವುಗೊಳಿಸಬೇಕು. ತುಂಬುಗು ನಮ್ಮೊಟ್ಟಿಗೆ ಸಮಾಜದ ಗುರುತಿನ ನಂಚಿನ ಕುಡೋರಿ ವ್ಯಕ್ತಿ ಶ್ರೀಯುತ ಜಯಂತ್ ನಡುಬೈಲು ತನ್ನ ವೃತ್ತಿ ಜೀವನವನ್ನು ದೂರದ ನಾಸಿಕ್ ನಗರದಲ್ಲಿ ಸಿಎಂ ಫ್ರೇಮಿಂಗ್ ಲಿಮಿಟೆಡ್ನಲ್ಲಿ ಆರಂಭಿಸಿ 8 ವರ್ಷಗಳ ತುಂಬು ಅನುಭವದೊಂದಿಗೆ ಸ್ವಂತ ಉದ್ಯಮಕ್ಕೆ ಬಂದು ಉದ್ಯಮದೊಂದಿಗೆ ಸಮಾಜ ಸೇವೆಯಲ್ಲಿ ತನ್ನನ್ನು ತಾವು ತೊಡಗಿಸಿಕೊಂಡು ಕೃಷಿಯಲ್ಲಿಯೂ ಆಸಕ್ತಿಯನ್ನು ತೋರಿಸಿ ಕೃಷಿಕರಾಗಿಯೂ ಗುರುತಿಸಿಕೊಂಡಿರುವಂಥವರು ಶ್ರೀಯುತ ಜಯಂತ ನಡುಬೈಲ್. ತನ್ನ ಸ್ವಂತ ಉದ್ಯೋಗಕ್ಕೆ ಮಾತ್ರವಲ್ಲದೆ ಸಮಾಜ ಸೇವೆಯಲ್ಲೂ ಕೂಡ ತೊಡಗಿಸಿಕೊಂಡು ಅನೇಕ ಸಂಘ ಸಂಸ್ಥೆಗಳಲ್ಲಿ ಅಧ್ಯಕ್ಷರಾಗಿ ಕಾರ್ಯಾಧ್ಯಕ್ಷರಾಗಿ ಜೊತೆಗೆ ಅನೇಕ ಸಮಾಜ ಸೇವಾ ಕಾರ್ಯಕ್ರಮಗಳಲ್ಲಿ ತೊಡಗಿಸಿಕೊಂಡಿರುವವರು ಶ್ರೀಯುತ ಜಯಂತ ನಡುಬೈಲ್. ಶ್ರೀ ಕ್ಷೇತ್ರ ಗೆಜ್ಜರಗಿರಿ ನಂದನ ಬಿತ್ತಲ್ ಪಡಮೂಲೆ ಇದರ ಕಾರ್ಯಾಧ್ಯಕ್ಷರಾಗಿ ತಮ್ಮ ಸೇವಾ ಕ್ಷೇತ್ರವನ್ನ ಸಮುದಾಯಕ್ಕಾಗಿ ಮೀಸಲಿಟ್ಟಂತವರು ಶ್ರೀಯುತ ಜಯಂತ ನಡುಬೈಲು ಇವರು. ರೋಟರಿ ಸಂಸ್ಥೆಯಲ್ಲೂ ಕೂಡ ಕಾರ್ಯನಿರ್ವಹಿಸಿರುವಂತಹ ಶ್ರೀಯುತ ಜಯಂತ ನಡುಬೈಲು ಇವರಿಗೆ ತಮ್ಮೆಲ್ಲರ ಸಾಮಾಜಿಕ ಸೇವಾ ಕ್ಷೇತ್ರದ ಕಾರ್ಯಗಳನ್ನು ಗುರುತಿಸಿ ಬ್ರಹ್ಮಶ್ರೀ ನಾರಾಯಣಗುರು ಯುವ ವೇದಿಕೆ ಕಾಸರಗೋಡು ಜಿಲ್ಲಾ ಸಮಿತಿಯ ಪರವಾಗಿ ಪ್ರೀತಿಯ ಗೌರವವನ್ನ ಶ್ರೀಯುತ ಜಯಂತ ನಡುಬೈಲು ಇವರಿಗೆ ಸೇರಿರುವಂತಹ ಗಣ್ಯಮಾನ್ಯ ಅತಿಥಿಗಳು ನೀಡಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಜಯಂತ ನಡುಬೈಲು ಇವರಿಗೆ ಸಂಘದ ವತಿಯಿಂದ ಪ್ರೀತಿಯ ಗೌರವದ ಸನ್ಮಾನ. ಮುಂದಕ್ಕೆ ಸುಧೀಕ್ಷಾ ಕಿರಣ್ ಸುವರ್ಣ ಇವರಿಗೆ ನಾವು ಗೌರವದ ಸನ್ಮಾನವನ್ನ ನೀಡ್ತಾ ಇದ್ದೇವೆ. ತನ್ನ ಪ್ರಾಥಮಿಕ ಶಿಕ್ಷಣವನ್ನ ಮಂಗಳೂರಿನಲ್ಲಿ ಮುಗಿಸಿರುವಂತಹ ಇವರು ಪ್ರಸ್ತುತ ಮಂಗಳೂರಿನ ಪ್ರತಿಷ್ಠಿತ ವಿದ್ಯಾಸಂಸ್ಥೆಯಾಗಿರುವ ಬೋಸ್ಕೋಸ್ ಕಾಲೇಜಿನಲ್ಲಿ ಜೀವಶಾಸ್ತ್ರ ಉಪನ್ಯಾಸಕಿಯಾಗಿ ಸೇವೆಯನ್ನ ಸಲ್ಲಿಸ್ತಾ ಇದ್ದಾರೆ. ಅನೇಕ ಸೇವೆಯನ್ನ ಮಾಡಿರುವಂತಹ ಇವರು ಅನೇಕ ಸಾಧನೆಗಳನ್ನ ಕೂಡ ಮಾಡಿರುವಂತವರು. ಮಂಗಳೂರಿನಲ್ಲಿ ಇತ್ತೀಚೆಗೆ ಆಯೋಜಿಸಲ್ಪಟ್ಟ ಮಿಸೆಸ್ ಮಂಗಳೂರು 2018 ಸೌಂದರ್ಯ ಸ್ಪರ್ಧೆಯಲ್ಲಿ 2 ತಿಂಗಳ ಕಾಲ ಸತತ ಪ್ರಯತ್ನವನ್ನ ಪಟ್ಟು ಪ್ರತಿಭೆ, ಮಾತುಗಾರಿಕೆ, ಬೌದ್ಧಿಕ ಸ್ಥಿರ ನಡೆನುಡಿಗಳ ಸಾಮರ್ಥ್ಯದಲ್ಲಿ ಅಂತಿಮವಾಗಿ ಮಿಸೆಸ್ ಮಂಗಳೂರು ಎಂಬ ಪಟ್ಟವನ್ನ ಅಲಂಕರಿಸಿರುವಂಥವರು ಶ್ರೀಮತಿ ಸುಧೀಕ್ಷಾ ಕಿರಣ್ ಸುವರ್ಣ. ಇವರ ಈ ಎಲ್ಲ ಪ್ರತಿಭೆಗಳನ್ನು ಗುರುತಿಸಿ ಬ್ರಹ್ಮಶ್ರೀ ನಾರಾಯಣಗುರು ಯುವ ವೇದಿಕೆ ಕಾಸರಗೋಡು ಜಿಲ್ಲಾ ಸಮಿತಿ ಇದರ ಪರವಾಗಿ ಆತ್ಮೀಯವಾದ ಗೌರವದ ಸನ್ಮಾನವನ್ನ ಈ ವೇದಿಕೆಯಲ್ಲಿ ನಾವು ಗುರುತಿಸಿ ಸನ್ಮಾನಿಸ್ತಾ ಇದ್ದೇವೆ. ಮಹಿಳಾ ಮಂಡಲದ ಎಲ್ಲ ಪದಾಧಿಕಾರಿಗಳು ಈ ಗೌರವದ ಸನ್ಮಾನವನ್ನ ನಡೆಸಿಕೊಡಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಸೇವಾ ಕ್ಷೇತ್ರಗಳಲ್ಲಿ ತಮ್ಮೆಲ್ಲರ ಸೇವೆಯನ್ನ ಗುರುತಿಸಿ ಬ್ರಹ್ಮಶ್ರೀ ನಾರಾಯಣಗುರು ಯುವ ವೇದಿಕೆ ಕಾಸರಗೋಡು ಜಿಲ್ಲಾ ಸಮಿತಿ ಸಾಧನೆಗಾಗಿ ಈ ಒಂದು ವೇದಿಕೆಯ ಮೂಲಕ ನೀಡಿದೆ. ಈ ಒಂದು ಗೌರವದ ಸನ್ಮಾನವನ್ನು ಪಡೆದಿರುವಂತಹ ಎಲ್ಲರಿಗೂ, ನೀಡಿರುವಂತಹ ಎಲ್ಲ ಗಣ್ಯಮಾನ್ಯ ಅತಿಥಿಗಳಿಗೂ
ಬಿಲ್ಲವ ಬ್ರಹ್ಮ ಜೊತೆಗೆ ಈ ಒಂದು ರೂವಾರಿ ಜೊತೆಗೆ ನಮ್ಮೆಲ್ಲರ ಪ್ರೀತಿಯ ಶ್ರೀಕೃಷ್ಣ ಶಿವಕೃಪಾ ಇವರಿಗೂ ಕೂಡ ಒಂದು ಪ್ರೀತಿಯ ಗೌರವದ ಸನ್ಮಾನವನ್ನು ನೀಡಬೇಕಾಗಿ ಸಂಘಟಕರಲ್ಲಿ ವಿನಂತಿಸ್ತಾ ಇದ್ದೇವೆ. ದಯವಿಟ್ಟು ಅವರಿಗೊಂದು ಆಸನವನ್ನು. ಸಾಮಾಜಿಕ ಕ್ಷೇತ್ರ ಅತ್ತಂದೆ ಧಾರ್ಮಿಕ ಕ್ಷೇತ್ರಡು ಅವೇತೋ ಕಡೆకపోదు ಅನೇಕ ಜೀರ್ಣೋದ್ಧಾರಾದಿಪ್ಪು ಸಮಿತಿದ ಕೆಲಸಲಾದಿಪ್ಪು ದೇವಸ್ಥಾನದ ಕೆಲಸಲಾದಿಪ್ಪು ನೆಕ್ಕ ಪೂರ ತನ್ನಡ್ದಾಪಿನ ಸಹಾಯವನ್ನು ಕೊರದು ಒಟ್ಟಿಗೆ ಸಾಮಾಜಿಕವಾದ ಬೇರೆ ಬೇರೆ ರೀತಿಯ ಸಮಾಜ ಸೇವೆಯನ್ನು ಮಲ್ತಿ ನಚ್ಚಿನ ಕೃಷ್ಣ ಶಿವಕೃಪಾ ಮೇರೆಗೆ ಕರಾವಳಿದ ಕಣ್ಮಣಿ ಪಂಪಿನ ಬಿರುದನ್ನು ಕೊರ್ದು ಈ ಒಂಜಿ ಪೊರ್ಲ ಲೇಸಡ್ ಅರೆಗೆ ಗೌರವದ ತಮ್ಮನನ್ನು ಅಟ್ಟಣೆ ಮಲ್ದಿದ್ದಾರೆ. ನಿಜವಾದ ಅರ್ಥಪೂರ್ಣವಾಯಿನ ಬಿರುದನ್ನು ಕೊಡ್ತಿರೋದು ಪನ್ನಗ ಇಡೀ ಕರಾವಳಿಡು ಒಬ್ಬೇ ಜೀರ್ಣೋದ್ಧಾರ ಆದಿಪ್ಪು ಬ್ರಹ್ಮಕಲಶ ಆದಿಪ್ಪು ಸಾಮಾಜಿಕ ಸೇವಾ ಚಟುವಟಿಕೆಲ್ಲ ಆದಿಪ್ಪು ಐಕ ಮಾತೆಗಳ ತನ್ನ ಮುಂದಾಳತ್ವಡು ಒಂಜಿ ಕಾರ್ಯಕ್ರಮ ನಡಪಾದು ಕೋರ್ನಾರು ಶ್ರೀಯುತ ಶ್ರೀಕೃಷ್ಣ ಶಿವಕೃಪಾ ಮೇರೆಗೆ ತನ್ನ ಪುಟ್ಟೂರದ ತಮ್ಮನ ದೊಟ್ಟಗೂ ಕರಾವಳಿದ ಕಣ್ಮಣಿ ಪನ್ಪನ ಬಿರುದನ್ನು ಕೊರ್ದು ಪೊರ್ಲ ತಮ್ಮನ ಬಲ್ಮನದ ಲೇಸನ ಅಟ್ಟನೆ ಮಲ್ದರ ಮೇರೆಗೆ ಅಭಿನಂದನೆ ಸರ್ವ ಸಮಿತಿದ ಪರವಾದ ಸಲ್ಲಿಕೆ ಮಲ್ತೊಂದಿಲ್ಲ. ಬ್ರಹ್ಮಶ್ರೀ ನಾರಾಯಣ ಗುರು ಯುವ ವೇದಿಕೆ ಈ 10 ವರ್ಷದ ನೆನಪಿಗೂ ಇನ್ನು ಮಾಮಲ್ಲೊಂಜಿ ಪರ್ಬ 10 ವರ್ಷದ ತುಂಬು ಈ ಬಿಲ್ಲವ ನಾರಾಯಣ ಗುರು ವೇದಿಕೆ ಎಂಚೈತು ಪನ್ಪಿ ಗೊತ್ತುಪ್ಪಂದು ಅಂಡಲ ಈ 10 ವರ್ಷದ ಎಲ್ಲ ಟೈಮಡು ಈತ ಮಾತ ಮಲ್ತಿನ ಅಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರು ವೇದಿಕೆ ಮಾಮಲ್ಲ ಒಂಜಿ ಪುದರ್ದ ಕುಡ್ಲಡ್ಲ ಮಸ್ತ್ ನಾರಾಯಣ ಗುರುನ ಯುವ ವೇದಿಕೆ ಅವಾರ್ಡ್ ಅತ್ತನ ಬಿಲ್ಲವ ಸಂಘ ಅವಾರ್ಡ್ ಮಾತುಂಡು ಅಂಡ್ಲ 10 ವರ್ಷಡು ಜಾಗದೆತ್ತದ ಎಂಚಿನ ಒಂಜಿ ಇಲ್ಲು ಐಕೊಂಜಿ ಎಲ್ಲ ಸ್ಟೇಜ್ ಪಾರ್ದು ಓವಾನ್ಲಂಜಿ ಮಲ್ತಿನಂಚಿನ ಸಂಘ ಬಣ್ಣಗ ಗುರುವೇದಿಕೆ ಐಕ ಬಾರಿ ಕೊಂಡಾಡ ನಮ್ಮ ಇಂಚಿನ ಒಂಜಿ ವೇದಿಕೆಡು ಎಂಗ್ಲೆ ಸನ್ಮಾನ ಮಲ್ತಿದ್ದಾರೆ. ಕೃಷ್ಣನ್ನಡ ಸನ್ಮಾನ ಪಣ್ಣಗ ಏನು ಪಂಡ ಎಂಕ ಸನ್ಮಾನ ಬಡ್ಚಿ ದಯ ಪಣ್ಣಗ ಸನ್ಮಾನ ಮಲ್ಪುನಂಚಿನ ಯೋಗ ಯಾನತ್ತು ದಯ ಪಣ್ಣಗ ನಮ್ಮ ಬಿಲ್ಲವೇರ್ನ ಒಂದು ಬಿಲ್ಲವೇರ್ ಅದು ಪುಟ್ಟಿದ್ದು ನಮ್ಮ ಬಿಲ್ಲವೇರು ಒಟ್ಟಿಗೆ ಅದು ಉಪ್ಪುನಕ್ಲೆಗೆ ಎಂಗ್ಲಿಗೆ ಸನ್ಮಾನ ಮನಿಪಿನ ಮಲ್ಲ ಪದವಿ ಎಂಗ್ಲಿ ಅಗತ್ಯ ಇಜ್ಜಿ ನಿಜವಾದಲ್ಲ ಅಣ್ಣಲ ಕೃಷ್ಣನ ಮೋಕೆ ಗಾತ್ರ ಯಾನಿ ಸನ್ಮಾನ ಜೊತಂದೆ ಕೃಷ್ಣನಂಚಿನ ಜನಕುಲು ಸರಿಯಾದ ನಂಗೆ ಕೊಂಚ ಇತ್ತಂಡ ವಾಸಂಗಲ ಮಿತ್ತು ಬರುವಂತ ದಾಲ ಸಂಶಯ ಇಜ್ಜಿ ದಯಪಣಗ ಪ್ರತಿ ಒಂಜಕ್ಕಲ ಆರು ಎದುರು ಪೋದು ಮಾತೆರಡಲ ಪಾತೆರದು ಪತ್ತದ ಐನು ಸರಿಯಾದ ಐನು ಸರಿಯಾದ ಕ್ರಮಟ ಉಂತಾವನಂಚಿನ ಕೃಷ್ಣನಾಗ ಆ ಬೆಮ್ಮೆರ ಬೈದರ್ಲು ಆರೋಗ್ಯ ಕೊರಡು ಅರಿನ ಪುಡ್ಲು ನಡಪಾದ ಕೊರಡು ಅರಕ್ಕೆ ಒಂಜಿ ಈ ಬಿಲ್ಲವೇರ ಮಾತ ಅರಿನ ಎನ್ನು ಲೆಕ್ಕ ಆವಡು ಪಂಡದು ಯಾನು ಪಂಡದು ಇನಿ ನಮ್ಮ ವೇದಿಕೆಡು ಪೂಜಾರ್ನಕ್ಲು ಉಳ್ಳೇರು ಅಂಚನೆ ಮಲ್ಲ ಮಲ್ಲ ಸಂಘದಕ್ಲು ಉಳ್ಳೇರು ಅಂಚನೆ ತಿರ್ತಲ ಸಂಘದಕ್ಲು ಉಳ್ಳೇರು. ಶೀನ ಪೂಜಾರಿ ಬೊಕ್ಕ ಸವಿತಾ ಟೀಚರ್ ಮೇರ್ನ ಮೌಖ್ಯದ ಮಗೆ ಶ್ರೀಯುತ ರೋಹಿತ್ ಕುಮಾರ್ ಮೇರೆಗೆ ಒಂಜಿ ಸ್ಮರಣಿಕೆ ಬೊಕ್ಕ ಶಾಲು ಪಾರ್ದಾರೆ ಗೌರವ ಮಲ್ಪೋಡು ಪಡೆದ ವಿನಂತಿ ಮತ್ತೊಂದಿಲ್ಲ ಪಡೆಯುವಂತಾರೆ ಗೌರವದ ಸನ್ಮಾನ ಇತ್ತೆ ಪ್ರಸ್ತುತ ರೋಹಿ ಆಕ್ಷನ್ ಕನ್ಸ್ಟ್ರಕ್ಷನ್ ಕಂಪನಿ ಜಾಬ್ ಮಲ್ತೊಂದಲ್ಲೇ ಪ್ರತಿಭಾವಂತ ವಿದ್ಯಾರ್ಥಿಯಾದ ಮೇರ್ನ ಪಪ್ಪ ಶೀನ ಪೂಜಾರಿ ನಿವೃತ್ತ ಪೊಲೀಸ್ ಅಧಿಕಾರಿ ಒಟ್ಟಿಗೆ ನನ್ನ ಅಮ್ಮ ಸವಿತಾ ಟೀಚರ್